ಪುಣ್ಯ ದಿನ ಪುಣ್ಯ ಕಾಲುಡು ದೇವರ್ನ ಪಾದುಗು ಅಡ್ಡ ಬೂರೊಂದು ಮಾತೆರೆಗ್ಲ ಬಯ್ಯದ ಉಡಲು ದಿಂಜಿದ ಸೊಮ್ಮೆಲು ಯಾನ್ ಶ್ರೀಮತಿ ಬಾಲಿನಿ ಎನ್ ಕರ್ಕೇರ ಮಂಗಳೂರು ವಿಶ್ವವಿದ್ಯಾನಿಲಯಡು ಅಧೀಕ್ಷಕಿಯಾದ ಸೇವೆ ಮಲ್ತೊಂದುಲ್ಲೆ. ಬೊಕ್ಕ ನಮ್ಮ ಸಂಧ್ಯಾ ಕಾಲೇಜಿಡ್ 2ನೇ ವರ್ಷದ ತುಳು ಎಂಎದ ವಿದ್ಯಾರ್ಥಿನಿ ಆದುಲ್ಲೆ. ಇನಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲನ ಸೇರಿಗೆಡ್ ನಡಪೆರುಪುನ ಏನ ಕೊಲಪುದ ಪರಪ್ಪು ಎಗ್ಗೆ ನೂತ್ತ ಮೂಜೆತ್ತ ಇನಿತ್ತ ವಿಷಯ ಕೊಡಿಯಾಲ್ ತೇರ್. ಈ ವಿಷಯಡ್ ವೆಬಿನಾರ್ ನಡಪೆರೆ ಉಂಟು. ಕುಡ್ಲ ಕೊಡಿಯಾಲ ಬೈಕಾಲ ಪನ್ಪಿ ಬೇತೆ ಬೇತೆ ಪುದರ್ ಪಡೆತಿನ ಊರೇ ನಮ್ಮ ತುಳುನಾಡು. ಇಂಚಿನ ನಮ್ಮ ತುಳುನಾಡುಡ್ ಪಾಕ ಪರ್ಬುಲು ಜಾತ್ರೆಲು ಬಂಡಿ ಗುರ್ಜಿದ ಆರಾಧನೆ ಇಂಚ ಮಾತಾ ದಿಕ್ಕಡ್ ನಡತೊಂದು ತುಳುನಾಡ ಜನಕ್ಲೆನ ಭಕ್ತಿ ಭಾವನು ನೆಗತ್ತದು ತೋಜಾ ಒಂದುಂಡು ಪಂಡ ತಪ್ಪಾವಂದು. ಅಂಚಿನ ಆರಾಧನೆಡ್ ಕುಡ್ಲದ ಅತಬೀದಿದ ಶ್ರೀ ವೆಂಕಟರಮಣ ದೇವಸ್ಥಾನ ಬೊಕ್ಕ ಸುತ್ತಮುತ್ತದ ದೇವಲ್ಯೊಡು ನಡಪುನ ಉಚ್ಚಯನೆ ಈ ಕೊಡಿಯಾಲ್ ತೇರ್. ಈ ತೇರ್ ಭಾರಿ ಗೌಜಿಡ್ ಪುಣ್ಯ ಪೋಪಿನ ತಿಂಗಳುಡು ನಡಪುಂಡು. ಈ ಉಚ್ಚಯಡು ಹೆಚ್ಚಾದ ಕೊಂಕಣಿ ಸಮಾಜದ ಜನಕುಲು ಪಾಲು ಪಡೆಯುವೆರು. ಬಾಕಿ ಜನಾಂಗದ ಕುಲ್ಲ ಆ ಉಚ್ಚಯುಡು ಸೇರುವೆರು. ಈ ವರ್ಷ ಈ ಉಚ್ಚಯ ಜನವರಿ 24 29 ಮುಟ್ಟ ನಡಪೆರೆ. ಇನಿ ನಮ್ಮ ಈ ಕೊಡಿಯಾಲ್ ತೇರದ ವಿಶೇಷತೆ ಬಗ್ಗೆ ಆಳವಾದ ಕುಲಿಕಿನ ಸಲಾದ್ ನಮ್ಮ ವೆಬಿನಾರ್ಗ್ ಗಣ್ಯಾತಿ ಗಣ್ಯರು ಸೇರ್ದೇರು. ಅಕ್ಲೆನ ಕೊಲಬು ಮಲ್ಪುನ ಎನ್ನ ಸುರುತ್ತ ಕರ್ತವ್ಯ ಆದುಂಟು. ಇನಿತ ಗುರ್ಕಾರ್ಮೆಡ್ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಡೀನ್ ಪ್ರಾಧ್ಯಾಪಕರು ಅಧ್ಯಕ್ಷರು ರಾಜ್ಯಶಾಸ್ತ್ರ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮಂಗಳಗಂಗೋತ್ರಿ ನೇರುಲ್ಲೆರು. ಏನದ ಕೊಲಬು ಗೊತ್ತಿನಾದ್ ಪ್ರೊಫೆಸರ್ ವೆಂಕಟೇಶ್ ನಾಯಕ್ ಕೊಂಕಣಿ ಕವಿ ಸಾಹಿತಿಲು ಉಪನ್ಯಾಸಕರು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು. ಮಲ್ಲ ಬಿನ್ನೆರ್ ಶ್ರೀ ಶಿವರಾಮ ಪಣಂಬೂರು ಎನ್ಎಂಪಿಟಿ ನಿವೃತ್ತ ಅಧಿಕಾರಿಲು ಬೊಕ್ಕ ಯಕ್ಷಗಾನ ಕಲಾವಿದರು ಅಂಚನೆ ಯಕ್ಷಗಾನ ಗುರುಕುಲು. ಮಾನಾದಿಗಿದ ಬಿನ್ನೆರ್ ಶ್ರೀ ಜಯಂತ ಶೆಟ್ಟಿ ಕೆ ಅಭಿವೃದ್ಧಿ ಅಧಿಕಾರಿಲು ಓರಿಯೆಂಟಲ್ ಇನ್ಶೂರೆನ್ಸ್ ಕಂಪನಿ. ಕಾಲೇಜಿದ ಪ್ರಾಂಶುಪಾಲರು ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ. ತುಳು ಅಧ್ಯಯನ ವಿಭಾಗದ ಸಂಯೋಜಕರು ಡಾಕ್ಟರ್ ಮಾಧವ ಎಂ ಕೇಸರ್. ಕಾರ್ಯಕ್ರಮ ಸಂಯೋಜಕರು ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ರಾಹುಲ್. ಉಪನ್ಯಾಸಕರು ತುಳು ಅಧ್ಯಯನ ವಿಭಾಗ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು. ಇನಿತ ವೆಬಿನಾರ್ ಕಾರ್ಯಕ್ರಮಡು ಎಂಕ್ಲನ ಒಟ್ಟಿಗೆ ಸೇರ್ದಿನ ಊರ ಪರವೂರ ಮಹನೀಯರು ಬೊಕ್ಕ ಎನ್ನ ಮೋಗ್ಯದ ಉಪನ್ಯಾಸಕರು ಬೊಕ್ಕ ಎನ್ನ ಒಟ್ಟಿಗೆ ಕಲ್ಪುನ ಒಂಜನೆ ಬೊಕ್ಕ 2ನೇ ವರ್ಷದ ವಿದ್ಯಾರ್ಥಿಗಳು ಇಕ್ಲೇನು ಮಾತೆರೆಲ್ಲ ಉಡಲು ದಿಂಚಿದ್ ಎದ್ಕೊನೊಂದುಲ್ಲೆ. ಇತ್ತೆ ಗೇನದ ಪೊಲಬು ಕೊರ್ಪಿನಾರ್ ಇನಿತ ಗಣ್ಯರಾಯಿನ ಪ್ರೊಫೆಸರ್ ವೆಂಕಟೇಶ್ ನಾಯಕ್ ಮೇರ್. ಮೇರ್ನ ಸಂಕ್ಷಿಪ್ತ ಪರಿಚಯ. ಮೇರ್ ನಮ್ಮ ಸಂಧ್ಯಾ ಕಾಲೇಜಿದ ಸ್ನಾತಕೋತ್ತರ ಎಂಕಾಂ ವಿಭಾಗದ ಉಪನ್ಯಾಸಕರಾದ ಉಲ್ಲೆರು. ಆತೆ ಅತ್ತಂದೆ ಮಂಗಳೂರು ವಿಶ್ವವಿದ್ಯಾನಿಲಯಡು ಸಂಶೋಧನಾ ವಿದ್ಯಾರ್ಥಿಯಾದುಲ್ಲೆರು. ಮೇರ್ ಮಸ್ತ್ ವಿಚಾರ ಸಂಕಿರಣಡು ಕಮ್ಮಟೊಲೆಡ್ ಸಮಾವೇಶಲೆಡ್ ಸಂಪನ್ಮೂಲ ವ್ಯಕ್ತಿಯಾದ ಭಾಗವಹಿಸಿದರು. ಅಂಚನೆ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟದ ಸಮಾವೇಶಲೆಡ್ ಅರನ ಪತ್ರಿಕೆಯನ್ನು ಮಂಡನೆ ಮಾಡಿದರು. ಅವು ಪ್ರಕಟಲ ಆತಂಡು. ಮೇರು ಕೊಂಕಣಿ ಬೊಕ್ಕ ಕನ್ನಡದ ಕವಿಲಾ ಅಂದು. ಮೇರು ಬರೆಯಿನ ಕೆಲವು ಬುಕ್ಕುಲು ಚಿಗುರು ವಾಟೆ ಒಯ್ಲೆ ರಾಗಾದ್ ಬೆನ್ಸಿಲ್ ಅನಿ ಬಾಲಕೃಷ್ಣ ಒಂದು ಕನ್ನಡದ ಕಥೆನು ಕೊಂಕಣಿಗ್ ಅನುವಾದ ಮಲ್ದೇರು. ಮೇರೆಗ್ ಸುಮಾರು ಪ್ರಶಸ್ತಿಲ್ಲ ಬೈದುಂಡು. ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ, ಕಲ್ಲಚ್ಚು ಅವಾರ್ಡ್, ವಿಜಯ ಪೊಯಟ್ರಿ ಅವಾರ್ಡ್, ಸಾಹಿತ್ಯ ಅಕಾಡೆಮಿದ ಟ್ರಾವೆಲ್ ಗ್ರಾಂಡ್, ಕರ್ನಾಟಕ ಸರ್ಕಾರದ ಬೊಕ್ಕ ಬಾಲ ಸಾಹಿತ್ಯ ಪುರಸ್ಕಾರ ದೆಹಲಿ ಇಂಚಿನ ಪ್ರಶಸ್ತಿಲು ಬೈದುಂಡು. ಮೆರೆನ ಕತೆ ಕವಿತೆಲು ಕರ್ನಾಟಕ ಗೋವಾ ಕೇರಳದ ಮ್ಯಾಗಝೀನ್ ಬೊಕ್ಕ ನ್ಯೂಸ್ ಪೇಪರ್ಡ್ ಪ್ರಕಟ ಆತುಂಡು. ಮೆರೆನ ಒಂಜಿ ವಿಶೇಷ ಸಾಧನೆ ದಾದ ಪಂಡ ಮೆರ್ನ ಕವಿತೆನು ಚೈನೀಸ್ ಭಾಷೆಗೆ ತರ್ಜುಮೆ ಮಲ್ಪೆರು. ಅವು ಚೈನೀಸ್ ಪತ್ರಿಕೆ ಬೊಕ್ಕ ಮ್ಯಾಗಝೀನ್ ಪ್ರಕಟ ಆತನಂದು ಪನಿಯರೆ ಬೆರ್ಮೆ ಆಪುಂಡು. ಇತ್ತೆ ನಮ್ಮ ಕೊಡಿಯಾಲ್ ತೇರ್ದ ಬಗ್ಗೆ ಪ್ರೊಫೆಸರ್ ವೆಂಕಟೇಶ್ ನಾಯಕ್ ಮೆರೆನ ಪಾತೆರಗು ಕೆಬಿಯಾಕ ಸರ್ ಇತ್ತೆ ಇರನ ಪಾತೆರ.
ಮಾತೆರಗ್ಲ ಸೊಲ್ಮೆಲು ಗೇನ ಪೊಲಪುದ ಪರಪು ಎಗ್ಗೆ ನೂತ ಮೂದಿ ವಿಷಯ ಕೊಡಿಯಾಲ್ತೇರ್ ಇತ್ತ ಗುರುಕಾರ್ಮೆ ವಯಸ್ಸಂದಿನಾರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಕಲಾ ವಿಭಾಗದ ಡೀನ್ ಅಂಚನೆ ರಾಜ್ಯಶಾಸ್ತ್ರ ವಿಭಾಗದ ಅಧ್ಯಕ್ಷರಾಯಿನ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಸರ್ ಅಂಚನೆ ಮಲ್ಲ ಭಿನ್ನರಾಯಿನ ಶ್ರೀ ಶಿವರಾಮ್ ಪಣಂಬೂರ್ ಸರ್ ಮಾನ್ಯನಿಗಿದ ಭಿನ್ನರಾಯಿನ ಶ್ರೀ ಜಯಂತ್ ಶೆಟ್ಟಿ ಅಂಚನೆ ವಿಶ್ವವಿದ್ಯಾನಿಲಯ ಕಾಲೇಜ್ದ ನಿಕಟಪೂರ್ವ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್ ಅಂಚನೆ ಧರ್ಮಸ್ಥಳ ಅಜನ ಪೀಠದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ MK ಸರ್ ಅಂಚನೆ ಕಾರ್ಯಕ್ರಮ ಸಂಯೋಜಕರಾಯಿನ ವೇದಸ್ಮಿತಾ ಬೊಕ್ಕ ಎನ್ನ ದೋಸ್ತಿ ರಾಹುಲ್ ಬೊಕ್ಕ ಸೇರಿನ ನಿಕ್ಲೆಗ್ ಪೂರ ಬಂಧುಲೆಗ್ ಎನ್ನ ನಮಸ್ಕಾರ. ಎನ್ನ ಮಾತೃಭಾಷೆ ಕೊಂಕಣಿ ಅಂಡ ಯಾನು ಶಾಲೆಗೆ ಹೋದು ಕಲ್ತಿನ ಕನ್ನಡ ಇಂಗ್ಲಿಷ್ ಬೊಕ್ಕ ಹಿಂದಿ ಅಂಡಲ ತುಳು ಯಾನು ಸಾಂಸ್ಥಿಕವಾದ ಕಲ್ತಿನ ಭಾಷೆ ಅತ್ತು ಎನ್ನ ದೋಸ್ನಕ್ಲೊಟ್ಟಿಗೆ ಪಾತೆರ್ದು ಅಲ್ಪ ಮುಲ್ಪ ಒಂತೆ ಕೇಂದ್ ಅಂಚ ಕಲ್ತಿನ ಭಾಷೆ ತುಳು ದಾಯಕ್ ಪಂಡ ಯಾನ್ ತುಳುನಾಡ್ದಾಯ ಅಂಚ ಉಪ್ಪುನಾಗ ಎನ್ನ ತುಳು ಭಾಷಾ ಭಂಡಾರ ಇಜ್ಜಂಡ ತುಳು ಪದಕಲ್ನ ಶಬ್ದಕೋಶ ಎನ್ನಟ ಉಪ್ಪುನ ಕಮ್ಮಿ ಅಂಚ ಯಾನು ಒಂಜಿ ಪ್ರಯತ್ನ ಮಂತದು ಈ ವಿಚಾರ ಯಾನು ಮಂಡನೆ ಮಲ್ಪ ಬೊಕ ಖುಷಿದ ವಿಷಯ ದಾಯ ಪಂಡ ಈ ಕೊಡಿಯಾಲ್ ತೇರ್ ಬಂದ್ಪಂದ ದಾಯಕ್ ಪಂಡ ಯಾನು ಪುಟ್ಟಿನೇ ವೆಂಕಟರಮಣ ದೇವಸ್ಥಾನದ ಜಾಗೇಡು ಎನ್ನ ಇಲ್ಲಿತ್ತಿನೇ ವೆಂಕಟರಮಣ ದೇವಸ್ಥಾನದ ಪಿರವಡು 10ನೇ ಕ್ಲಾಸ್ ಮಟ್ಟ ಏನ್ ಅಲ್ಪ ಇತ್ತೆ ఒక ದೇವಸ್ಥಾನ ಜೀರ್ಣೋದ್ಧಾರ ಅನ್ನಂಗ ಇತ್ತಲ ದೇವಸ್ಥಾನದ ಜಾಗಡೆ ಕಾಶ್ಮೀರ ಉಪ್ಪು ನ್ಯಾನ ಅಂತ ಯಾನ ಎಲ್ಲಿರ್ದು ಇತ್ತು ಮುಟ್ಟ ಕಿನಿ ಮುಟ್ಟ ಬೊಕ ಎಲ್ಲಂಜಿ ತೇರ್ದಾರ ಒಂದು ಪೂರ್ದ ಸೇರ್ ಪಂಡ ಯಾನ ವೆಂಕಟರಮಣನ್ಲ ಅಥವಾ ವೆಂಕಟರಮಣದ ರಥೋತ್ಸವನ್ಲ ಕೈತಲ್ದು ತೂಯಿನಾಯೆ ಅಂಚ ಈ ವಿಚಾರ ಇಂಕ ವಿಚಾರ ಮಂಡನೆ ಮಲ್ಪರ ಅವಕಾಶ ಕೊಡ್ತೇರು ನೆಕ್ ಯಾನು ಪೂರೈಕ್ಲಕ ಸುರುಕು ಧನ್ಯವಾದ ಬಂತು. ಸ್ಕ್ರೀನ್ ತೋಜುನುಂಡ ಸರ್. ಥ್ಯಾಂಕ್ ಯು ಮೇಡಮ್. ಕೊಡಿಯಾಲ್ ತೇರ್ದ ಕೇಂದ್ರ ಬಿಂದು ಪಂಡ ಕೊಡಿಯಾಲ್ ತೇರು ಒಂದು ಪಂಪುನನೆ ಕುಡ್ಲದ ವೆಂಕಟರಮಣ ದೇವಸ್ಥಾನ ಉಪ್ಪುನ ದೇವೇರ್ನ ರಥೋತ್ಸವದ ನಮಕ್ ಮಸ್ತ್ ಜನ ದೇವೇರ್ ತಿಕ್ಕುವೇರು ಪಂಡ ನಮ್ಮ ಭಾರತೀಯ ಸಂಸ್ಕೃತಿ ಆದುಪ್ಪು ಅಂಚನೆ ಬೇತೆ ಬೇತೆ ವಿಚಾರಗಳು ನಮಕ್ ತಿಕ್ಕುವೇರು ಅಂಡಲ ಕುಡ್ಲದ ಈ ವೆಂಕಟರಮಣ ದೇವಸ್ಥಾನಗ ಐತನೇ ಆಯ್ನ ಒಂಜಿ ಐತ್ಯ ಉಂಡು ಅಂಚನೆ ನಮಗ್ ಗೊತ್ತುಂಡು ಕಲಿಯುಗದ ವರದ ಬಂದು ಪಂಪಂದ ನಮ್ಮ ತಿರುಪತಿದ ತಿರುಮಲ ದೇವೇರು ಅಂಚ ವೆಂಕಟಾದ್ರಿ ಸಮಂ ಸ್ಥಾನಂ ಬ್ರಹ್ಮಾಂಡೇ ನಾಸ್ತಿ ಕಿಂಚನ ವೆಂಕಟೇಶ ಸಮೋ ದೇವೋ ನ ಭೂತೋ ನ ಭವಿಷ್ಯತಿ ಪಂಪುನ ಒಂಜಿ ಉಕ್ತಿಲ ಎಂಕ್ಲೆಗುಂಡು ಅಂಡಲ ಈ ಸಮಾಜಗ್ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜದ ಒಂಜಿ ದೇವಸ್ಥಾನ ಆದುಪ್ಪುನ ಈ ದೇವಸ್ಥಾನ ದಕ್ಲೆಗ್ಲ ಬೊಕ ಈ ಸಮಾಜಗ್ಲ ವೆಂಕಟರಮಣನ ಸಂಬಂಧ ಎಂಚ ಅಂಡ್ ತುಳುನಾಡಗ್ ಈ ಸಮುದಾಯ ಎಂಚ ಬತ್ತನ್ ಪಂಪನ ವಿಷಯ ಸುರುಕೊಂದು ಸಂಕ್ಷಿಪ್ತವಾದ ಪಂಪೆ ಐತ ಬೊಕ್ಕ ಈ ದೇವಸ್ಥಾನದ ರಥೋತ್ಸವ ಎಂಚ ಪ್ರಾರಂಭ ಅಂಡ್ ಬೊಕ ಇತ್ತೆ ಏತ್ ವರ್ಷ ಅಂಡ್ ಬೊಕ ಎಂಚ ನಡೆತುಂಡು ಪಂಪನ ವಿಚಾರ ನಿಖಿಲ್ನ ಎದುರುದಿಯರೆ ಯಾನು ತೂಪೆ ಏನ್ ಪಂದಿ ಲೆಕ್ಕನೆ ಒಂದು ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯದ ಒಂಜಿ ದೇವಸ್ಥಾನ ಅದು ಉಪ್ಪುನ ಬೊಕ ಒಂದು ವಲಸೆ ಬತ್ತಿನ ಸಮುದಾಯ ಮೂಲತಃ ಕಾಶ್ಮೀರಡ್ ಸರಸ್ವತಿ ನದಿತ ತೀರಡಿತ್ತದು ಬೊಕ್ಕ ಅಲ್ಪ ಬರಗಾಲ ಜಂಡ ಕಾಲಕ್ರಮೇಣ ಬೇತೆ ಬೇತೆ ಕಾರಣಡ್ದು ಅಲ್ಪಡ್ದು ವಲಸೆ ಬತ್ತದು ಅಂಚನೆ ಆ ಪುದರ್ಗ್ ಸಾರಸ್ವತ ಬಂದು ಊರಿನ ದಾಯಗ ಪಂಡ ಸರಸ್ವತಿ ನದಿತ ತೀರಡು ಮುಕುಲು ವಾಸ ಮಂತಿತ್ತೇರು ಈ ಸಮುದಾಯದಕಲು ಅಂಚ ಗೌಡ ಪಂಡ ಬಿಹಾರ ತ್ರಿಹೋತ್ರಪುರದಲ್ಪ ಬರ್ಪುನ ಒಂದಿ ಗಾಡ್ ಬಂಪುನ ಪ್ರದೇಶ ಅಂಚ ಈ ಪ್ರದೇಶದ ಬತ್ತಿನ ಆ ಸಾರಸ್ವತ ಬ್ರಾಹ್ಮಣರ್ಲೆ ಈ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯ ಇಜಂಡ ನಮ್ಮ GSB ಬಂದ್ ಪಂಪ ಅಂಚ ಈ ಕಾಶ್ಮೀರದ ಶಾರದಾ ಪೀಠ ಇಜಂಡ ಸರಸ್ವತಿ ತೀರಡ್ದು ತಿರ್ತು ಬಂದಾಗ ಎಂಕ್ಲೆಗ್ ಬಿಹಾರ
ಅಂಚನೆ ರಾಜಸ್ಥಾನ ಅಂಚನೆ ಬಂಗಾಲ ಅಂಚೆ ಬೇತೆ ಬೇತೆ ಪ್ರದೇಶಗ ಒಂದು ಸಮುದಾಯ ಒಂದು ಟೈಮ್ ವಲಸೆ ಪೋದಿತ್ತುಂಡು. ಐತ ಕಾಲ ಕ್ರಮೇಣ ಅದು ನನ್ನ ಎದುರು ಬರ್ತದ ಅಕಲು ನಿಘಂಟ ಅದು ಉಂತಿನ ಓಲ್ ಬಂದ ಗೋವಾಡು ಅಪಗ ಗೋಮಾಂತಕ ಬಂದು ಆ ಪ್ರದೇಶ ಲೆಕ್ಕ ನಿತ್ತರು. ಅಂಚ ಈ ಇಡೀ ಒಂಜಿ ಸಮುದಾಯ ಒಂಜಿ ಶೈವ ಆರಾಧಕರಾದ ಎಂಕ್ಲೆಗ್ ತೂಯರ್ ತಿಕ್ಕೊಂಡು ಇತ್ತೆಲ ಈ ಸಮುದಾಯದ ಮೂಲ ಇಜಂಡ ಕುಲ ದೇವಸ್ಥಾನ ಓಲುಂಡು ಬಂದ ಕೇಂದ್ರ ಪೂರ ಉಪ್ಪುನಿ ಗೋವಾಡೆ. ಈ ಗೋವಾರ್ದು ವಲಸೆ ಬರ್ರೆ ಮಸ್ತ್ ಕಾರಣ ಉಂಡು. 1500 ಸಮಯಗ ಅಲ್ಪ ಪೋರ್ಚುಗೀಸರು ಬತ್ತರು. ಬಟ್ ಅಂಡಲ ಎಂಕ್ಲೆಗ್ ಮಾಹಿತಿ ತಿಕ್ಕಿನ ಪ್ರಕಾರ ಬೊಕ ದಾಖಲೆ ತಿಕ್ಕಿನ ಪ್ರಕಾರ ಈ ಸಮುದಾಯ ಐತ ದುಂಬೆ 1500 ವರ್ಷದ ದುಂಬೆ ಅಲ್ಪಡ್ದ ವಲಸೆ ಬರ್ರೆ ಪ್ರಾರಂಭ ಮಂತೇರು. ಅವು ಕೊಚ್ಚಿ ಮುಟ ಈ ಸಮುದಾಯ ಪೋತುಂಡು. ಅಂಚೆ ನಮ್ಮ ಕುಡ್ಲದ ಕೈತಲುಪುನ ಮಂಜೇಶ್ವರ ದೇವಸ್ಥಾನಗ್ಲ ಆ ಸಮುದಾಯದ ಕೆಲವು ಪೋರ್ಚುಗೀಸರು ಗೋವಾಗ್ ಬರ್ಪುನ ದುಂಬೆ ಇತ್ತರ ಬಂದ್ಕುಂದಲ್ಲ ಅಹಿತ್ಯ ಎಲ್ಲ ಇತ್ತೆ ಎಂಕ್ಲೆಗ್ ತಿಕ್ಕೊಂಡು ಅಂಡಲ ಮಸ್ತ್ ಸಮುದಾಯ ಮಸ್ತ್ ಸಂಖ್ಯೆಡ್ ಗೋವಾಡ್ ದೇಪ ಬತ್ತಿನ ಪಂಡ ಅಲ್ಪ ಪೋರ್ಚುಗೀಸರ್ನ ಇನ್ಕ್ವಿಸಿಷನ್ ಮತಾಂತರದ ಕಾನೂನು ಆಪುಂಡು ಒಂಜಾನಿಕಲು ಕ್ರೈಸ್ತ ಧರ್ಮ ಸ್ವೀಕಾರ ಮಲ್ಪೋಡು ಇಜ್ಜಾಂಡ ಜೀವ ಬಿಡೋಡು ಇಂಚಿನ ಒಂಜಿ ದಾರುಣ್ಯ ಒಂಜಿ ಘಟನೆ ನಡೆತಂದಾಗ ಈ ಸಮುದಾಯ ಕರಾವಳಿ ಪ್ರದೇಶದಾದ ಒಂದು ಇಂಚ ತೀರ್ಥ ಬತ್ತಿನ ಸಮಾಜ ಬೊಕ ಕರಾವಳಿ ಪ್ರದೇಶಗ ಬತ್ತದ ಉಂತಿನ ಸಮಾಜ ಅಂಚನೆ ಕೇರಳದ ಕೊಚ್ಚಿಮುಟ್ಟಲ ಈ ಸಮುದಾಯದಕ್ಲೆ ಎಂಕ್ಲೆಗ್ ತೂಯರ ತಿಕ್ಕುವೆರು. ಅಂಚನೆ ಬೇತೆ ಬೇತೆ ಪ್ರದೇಶದ ಮಕ್ಕಳು ಸೆಟ್ಲ್ ಆತೇರು. ಅಂಚನೆ ಬೇತೆ ಬೇತೆ ಕಾರಣ ಅಂಚೆ ನಮ್ಮ ದಕ್ಷಿಣ ಕನ್ನಡಕ್ಕೆ ಬಂದಾಗ ಎಂಕ್ಲೆ ಪ್ರಮುಖವಾದ ಜೈನರಸರು ಬೊಕ ಅಪಗ ಇತ್ತಿನ ತುಂಡರಸರು ಅಕಲ್ ಪೂರ ಮೂಲ ಉಂತೆರೆ ಜಾಗಮಂತು ಕೊರ್ತ ಅಂಚ ಈ ಬಾಂಧವ್ಯ ಈ ನಾಡದ ಒಟ್ಟಿಗೆ ಈ ಸಮಾಜಗ ಮಸ್ತ್ ಎಡ್ಡೆಡ್ದು ಉಂಡು. ಅಂಚ ಕಾಶ್ಮೀರದ ಒಂಜಿ ಸಮುದಾಯ ಕಾರಣಾಂತರವಾದ ಬೇತೆ ಬೇತೆ ಕಾರಣಡ್ದು ವಲಸೆ ಬತ್ತದು ಗೋವಾಗ ಬತ್ತದು ಉಂತುಂಡಲ್ಲ ಅಕ್ಲೆಗ್ ಅಲ್ಪ ತೀರಂದೆ ಬೇತೆ ಬೇತೆ ವಿದೇಶಿ ಆಕ್ರಮಣ ಆದುಪ್ಪು ವ್ಯಾಪಾರದ ವಿಸ್ತರಣೆ ಆದುಪ್ಪು ಅಂಚನೆ ಮತಾಂತರದ ಸನ್ನಿವೇಶ ಬಂದಾಗ ಸ್ವಧರ್ಮೇ ನಿಧನಂ ಶ್ರೇಯಾತ್ ಪಂಪುನ ಒಂಜಿ ಉಕ್ತಿ ಉಂಡು. ಅಂಚ ಜೀವ ಬೊಂಡಲ ಪೋವಡ್ ಧರ್ಮ ಉರಿಯೋಡು ಪಂಪುನ ಒಂಜಿ ನಿಘಂಟಡ್ ಆ ಮತಾಂತರಗ ಅವುಪುರ ಆವಂದೆ ಇತ್ತೆಲ್ಲ ಒಂಜಿ ಬತ್ತು ಉಂತಿನ ಸಮಾಜ ಪಂಡ ಈ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯ ಬೊಕ ನಾವು ಇತ್ತೆಲ್ಲ ತೂಯರ ಪೋಂಡ ಗೋವಾಡ್ ಮೂಲ ಎಂಕಲ್ನ ಸಂಸ್ಕೃತಿ ಪುನೆ ಶೈವ ಸಂಸ್ಕೃತಿ ಐಕ್ಯನ ಪಂತೀನಿ ಸ್ವರೂಪ ದಾಯಕ್ ಪಂಡ ಶೈವ ಸಂಸ್ಕೃತಿ ಶೈವ ಆರಾಧಕರಾಯನಕಲು ಎಂಚ ವೈಷ್ಣವ ತತ್ವದ ವಿಷ್ಣುನ ಒಂಜಿ ಸ್ವರೂಪ ಆಯ್ದುನ ಈ ವೆಂಕಟರಮಣ ದೇವರಿಗ ತಿಕ್ಕೇರು. ಎಂಚ ಈ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮುದಾಯಗ ಬೊಕ ಈ ವೆಂಕಟರಮಣಗ ಸಂಬಂಧ ಏರ್ಪಾಡಾಂಡ್ ಅವು ನಮ್ಮ ಆಲೋಚನೆ ಮಲ್ಪನ ವಿಷಯ. ಅಂಚನೆ ಈ ಕುಡ್ಲ ಪೇಂಟೆಡ್ ಬತ್ತದ ಸೆಟ್ಲ್ ಆಯಿನ ಈ ಗೌಡ ಸಾರಸ್ವತ ಬ್ರಾಹ್ಮಣ ಸಮಾಜದ ಸಮುದಾಯದಕ್ಲು ಒಂಜಿ ದೇವಸ್ಥಾನ ಬೋರ್ಡ್ ಎಂಕ್ಲೆಗ್ ಒಂಜಿ ಭಜನಾ ಮಂದಿರ ಬೋರ್ಡು ನಮಕ್ ಒಂಜಿ ಆಧ್ಯಾತ್ಮಿಕವಾದ ಉಪ್ಪುನ ಒಂಜಿ ಬೇಲೆ ಮಲ್ಪೆರೆ ಜಾಗ ಬೋರ್ಡ್ ಬಂದು ಕಾರ್ ಶೀಟೆಡ್ ಬತ್ತ ಸೆಟ್ಲ್ ಆಯಿನಕಲ್ ಅಲ್ಪ ಒಂಜಿ ಇತ್ತದ ದೇವಸ್ಥಾನ ವಾ ಜಾಗಡ್ ಉಂಡುತ್ತಲೆ ಅಲ್ಪ ಸಾಧಾರಣ ಒಂಜಿ 250 ವರ್ಷ ದುಂಬು ಒಂಜಿ ಎಲ್ಲಿಯ ಮಟ್ಟದ ಒಂಜಿ ದೇವಸ್ಥಾನ ಕಟ್ಟದ ಇತ್ತೆ ನಿಖಲ್ಪುರ ಚಿತ್ರಡ್ ತೋಂದು ಉಪ್ಪರ್ ಅಲ್ಪ ಗೋಪಾಲಕೃಷ್ಣ ದೇವೇರ ಬೊಕ್ಕ ಮೂಲ ವೆಂಕಟರಮಣ ದೇವೇರು ಬಂದು 2 ದೇವೇರು ಉಂಡು. ನಡುತ್ತ ದೇವೇರಿನ ಕತೆ ಬೇತೆ ಉಂಡು ಬೊಕ್ಕ ಬತ್ತಿ ನಾವು ಅಂಚ ಗೋಪಾಲಕೃಷ್ಣ ದೇವೇರು ಬೊಕ್ಕ ಮೂಲ ವೆಂಕಟರಮಣ ದೇವೇರಿನ ಪ್ರತಿಷ್ಠೆ 1736 ಸಾಹುಕಾರ ಮಾಡಪೈ ಪಂಪುನ ಕುಟುಂಬದ ಕಲೆರ್ದು ಅಲ್ಪ ದೇವೇರ್ನ ರಡ್ಡು ಪ್ರತಿಷ್ಠೆ ಅಂಡ್ ಆ ಪ್ರತಿಷ್ಠೆ ಆರ್ಲ ಕಾರಣದ ಪಂಡ ಈ ಸಮುದಾಯಗ ಇತ್ತೆ ಸಾಧಾರಣ ಪಂಡ ಒಂಜಿ ಮೂಜಿ ಮಠ ಉಂಡು. ಒಂಜಿ ಕೈವಲ್ಯ ಮಠ ಶೈವಾರಾಧಕರಿಗೆ ಬೊಕ ಕಾಶಿ ಮಠ ಬೊಕ ಗೋಕರ್ಣ ಮಠ ಒಂದು ವೈಷ್ಣವ ಆರಾಧಕ ಅಂಚ ಇತ್ತಿನ ಕಾಶಿ ಮಠದ ಏರು ಸುರುತ ಸ್ವಾಮೀಜಿ ಇತ್ತೇರು ಯಾದವೇಂದ್ರ ತೀರ್ಥರು ಆರು ತಿರುಮಲ ತಿರುಪತಿ ದೇವಸ್ಥಾನದ ಪೂಜೆ ಮಲ್ಕೊಂಡಿತ್ತೇರು. ಅಂಚ ಆರೆಗ ಅಲ್ಪಡ್ದು ಕೊರ್ತಿನ ಒಂಜಿ ವಿಗ್ರಹ ಸ್ವಾಮೀಜಿಗೆ ಕೊರ್ತಿನ ವಿಗ್ರಹ ಆರು ಒಂಜಿ ಕಾರ್ಕಾಳಡ್ ಅಂಚನೆ ಬೇತೆ ಬೇತೆ ಜಾಗಡ್ ಅವೇನು ಪ್ರತಿಷ್ಠೆ ಮಂತೇರು. ಅಂಚ ಪ್ರತಿಷ್ಠೆ ಆಯ್ನಿರ್ದು ಈ ಸಮುದಾಯದಾದ ಮಂತನ ಪಂಡ ಎಂಕಲ್ನ ಸ್ವಾಮೀಜಿ ತೊಚ್ಪಾಯಿನ ಸಾಧಿ ಬಂದು ಆ ಕಾಶಿ ಮಠದ ಸ್ವಾಮೀಜಿಲು ಎಂಚ ವೆಂಕಟರಮಣನ ಪ್ರತಿಷ್ಠೆ ಮಂತೆರ ಅಂಚ ಓಲೋಲು ಇಡೀ ಈ ಸೌತ್ ಕೇಂದ್ರ ಜನ ದಕ್ಷಿಣ ಕನ್ನಡ ಮತ್ತುಂಡ ಎಂಕ್ಲೆಗ್ ಬಂಟ್ವಾಳ ವೆಂಕಟರಮಣ ದೇವಸ್ಥಾನ ತಿಕ್ಕೊಂಡು ಮೂಡಬಿದ್ರೆಡ್ ತಿಕ್ಕೊಂಡು ಕುಡ್ಲಡ್ ತಿಕ್ಕೊಂಡು ಉಳ್ಳಾಳಡ್ ತಿಕ್ಕೊಂಡು ಅಂಚ ಗೋವರ್ಧ್ ಕರಿದ್ ಕಾರವಾರ ನಾರ್ತ್ ಕೇಂದ್ರ ಆಯ್ ಬೊಕ್ಕ ಇಂಚಿ ಬಂದಾಗ ಎಂಕ್ಲೆಗ್ ತಿಕ್ಕುನ
ಈ ಸಮುದಾಯ ಗಟ್ಟಿ ಪತ್ತೊಂದ ದೇವರು ಇರ್ಪಂಡ ಅವು ವೆಂಕಟರಮಣ ದೇವರು ಅಂಚನೆ ಆ ಚಿತ್ರದ ನಿಕಲ್ ತೋಲಿ ಒಂದು ಮೂಲ ವೆಂಕಟರಮಣ ದೇವರು ಬಂದು ಅಲ್ಪ ಕೊಡ್ತಾರೆ. ಅಂಚನೆ ಗೋಪಾಲಕೃಷ್ಣ ದೇವರು ಒಂದು ರಡ್ಡು ದೇವರನ್ನ ಪ್ರತಿಷ್ಠೆ 1732 ಆತನ ಅಪಗ ಒಂಜಿ ಎಲ್ಲೆ ಮಟ್ಟದ ದೇವಸ್ಥಾನ, ಒಂಜಿ ಕುಟುಂಬದ ದೇವಸ್ಥಾನ ಬಂದು ಪನ್ನೋಲಿ ಸೌಕಾರ ಮಾಳಪ್ಪೈ ಪನ್ಪುನ ಕುಟುಂಬದಕ್ಕಲ್ನ ಐತ ಬೊಕ್ಕ ಕಾಲಾಂತರಡ್ ಸೌಕಾರ ಮಾಳಪ್ಪೈ ನಕ್ಲೆಗ್ ಪಂಡ ಒಂಜಿ ಅವು ಬಿಸ್ನೆಸ್ ಲಕ್ಕಲಕ್ಕಲು ಪಂಡ ಬಂದೆರಡು ವ್ಯಾಪಾರ ಮಂತಿತ್ತಿನ ಸಮುದಾಯ. ಆ ದೇವಸ್ಥಾನದ ಎದುರು ಒಂಜಿ ಕಟ್ಟೆ ಉಂಡು. ಇತ್ತೆ ಆಯ್ತ ಅಶ್ವತ್ಥ ಮರ ಇಜ್ಜಿ ಒಂಜಿ ಹೊಸತ್ ಅಲ್ಪ ದೈ ಪಾಡ್ದರಕ್ಕಿ ಅಂಚಿನ ಜಾಗಡ್ ಒಂಜಿ ಸನ್ಯಾಸಿ ಭಕ್ತರು ಕುಲ್ದು ಆ ವೆಂಕಟರಮಣ ದೇವರನ ವಿಗ್ರಹ ಅವೇನು ಕಟ್ಟೆದಲ್ಪ ದೀಪುನಿ ಅಲ್ಪ ಆ ದೇವಸ್ಥಾನ ಬರ್ಪುನ ಪೋಪುನ ಜನಕಲ್ ಬುಕ ಕಾರ್ಶೀಟ್ ಪಂಡ ಒಂಜಿ ಚಟುವಟಿಕೆ ಇಪ್ಪುನ ಜಾಗ ಅಂಚ ಭಕ್ತಿನ ದಕ್ಷಿಣ ಪೂರ ಸಂಗ್ರಹ ಮಂತದ್ದು ಬೊಕ ಕುಡೊಂಜಿ ಊರುಗು ಪೋಪುನಿ ಅಂಚಿನ ಒಂಜಿ ಸಾಧು ಒಬ್ಬ ಒಂಜಿ ಸನ್ಯಾಸಿ ಅಂಚ ಆಯೆ ಅವು ಮೂರ್ತಿ ಅಲ್ಪ ಕಟ್ಟೆಡ್ದಿದ್ವು ಒಂದು ಮಲ್ಪನಾಗ ಜನಕಲ್ ಬೋದು ರಿಕ್ವೆಸ್ಟ್ ಮಂತಾರೆ ಒಂದು ಎಂಕ್ಲೆ ಕೊರಡು ಎಂಕ್ಲ ಮೂಲ ದೇವಸ್ಥಾನ ನಮ್ಮ ದೀಪ ನಮ್ಮ ಎಡ್ಡೆ ಮಂತ್ ಪೂಜೆ ಪುನಸ್ಕಾರ ಪುರ ಮಲ್ಪ ನಾಂಡಲ ಆಯ್ ಸನ್ಯಾಸಿ ಕೇಂದಿಜ್ಜಿ ಏನ ಕೊರ್ರ ಆಪೂಜಿ ಬಂದ ಗಂಟು ಕಟ್ಟದು ಅಂಚನೆ ಪತ್ತಂಪೋತೆ ಅಂಚ ಇತ್ತ ನಮ್ಮ ರಥ ಬೀದಿ ಬಂದಾದ ಬಂದ್ಪ ಅವು ನಮ್ಮ ಕಾರ್ಶೀಟ್ ವೆಂಕಟರಮಣ ದೇವಸ್ಥಾನದ ಕಾಳಿಕಾಂಬ ಮಠ ಅವು ರಥ ಬೀದಿ ಮೇಲ್ ರಥ ಬೀದಿ ಬಂದು ಆಯ್ತ ತೀರ್ಥ ಪೊಂಡ ಕೆಳ ರಥ ಬೀದಿ ಆಯ್ತ ತೀರ್ಥ ಪೊಂಡ ಬಂದರು ಬೊಕ್ಕ ದಕ್ಕೆ ಬೊಕ್ಕ ಎಂಕ್ಲೆಗ್ ಅಲ್ಪ ಸಮುದ್ರ ತಿಕ್ಕೊಂಡು ತೂಯರೆ ಅಂಚ ಈ ಕೆಳ ರಥ ಬೀದಿ ಉಪ್ಪುನ ಬಂಡ ಸಾಲೆ ವ್ಯಾಪಾರದ ಒಂಜಿ ವಹಿವಾಟದ ಒಂಜಿ ಹೆಂಚಿನ ವ್ಯವಸ್ಥೆ ಇತ್ತಂಡು ಅಲ್ಪ ಆ ಸಾಹುಕಾರ ಕುಟುಂಬದಕ್ಕಲ್ನ ಬ್ಯಾರ ಇತ್ತಂಡು ಅಲ್ಪ ಈ ಸನ್ಯಾಸಿ ಆ ಕಟ್ಟುಪತಂಪೋದು ಅಲ್ಪ ದೀಪೆ ಆರ್ಡ ದೀದ ಬಂತೆ ಯಾನ್ ಒಂದು ಕಟ್ಟು ಮೂಲ ದೀಪೆ ಬೊಕ ಈತ್ ದಿನ ಬೊಕ್ಕ ಏನ್ ಬರ್ಪೆ ಒಂದು ಪೋಪೆ ಬೊಕ ಒಂದು ಪಂತಿನ ಪ್ರಕಾರ ಎಂಚ ಪಂಡ ಆರೆಗ್ ಬಿಸ್ನೆಸ್ ದ ವಹಿವಾಟು ಆರು ಆ ಕಟ್ಟನ್ನ ತೂತಿನಲ ಇಜ್ಜಿ ಆ ಕಟ್ಟದ ಕಡೆ ಗಮನ ಕೊಡ್ತಿನಲ ಇಜ್ಜಿ ಅಂಡ ಒಂಜಿ ದಿನ ಆ ಬಂಡ ಸಾಲೆಡ್ ಉಗೆ ಬರ್ರೆ ಸುರಾಂಡ್ ಆ ಗಂಟೆಡ್ದು ಅಂಚ ಆ ಗಂಟು ಬುಡುಪ ತೂನಾಗ ಐತ ತಿಕ್ಕಿನನೆ ಮೂರ್ತಿಯೇ ಇತ್ತು ನಮ್ಮ ಲೆಪ್ಪುನ ವೀರ ವೆಂಕಟೇಶ ದೇವರನ ಮೂರ್ತಿ ಅಂಚ 1804 ಪಂಡ 1736 ಆ ದೇವಸ್ಥಾನ ಅವೊಂಜಿ ಧಾರ್ಮಿಕ ಚಟುವಟಿಕೆದ ಕೇಂದ್ರ ಅಲ್ಪ ಧಾರ್ಮಿಕವಾಯಿನ ಕಾರ್ಯಕ್ರಮ ಪೂರ ಆವೊಂದಿತ್ತುಂಡು ಅಂಚ ಆ ಸಾಹುಕಾರ ಮಾಳಪ್ಪೈ ಕುಟುಂಬದಕಲ್ನೇ ಆ ಸಾಹುಕಾರ ತಿಮ್ಮಪ್ಪೈ ಅವ್ರನ್ನ ಅಂಗಡಿ ಇಡು ತಿಕ್ಕಿನ ಮೂರ್ತಿಯೇ ಈತ ನಮ್ಮ ಪೂಜೆ ಮಲ್ಪುನ ಬೊಕ ಮೂಲ ಮೂರ್ತಿ ಆದ ಪುನ ಶ್ರೀ ವೆಂಕಟರಮಣ ದೇವರೇ. ಆ ಮೂರ್ತಿ ತಿಕ್ಕಿ ಕೂಡ್ಲೆ ದಾದ ಮಲ್ಪಡ್ಕೊಂಡು ಗೊತ್ತಾತಿಜ್ಜಿ ಅಪ್ಪ ಕಾಶಿ ಮಠದ ಸ್ವಾಮೀಜಿಲು ಕೈತಲ್ದ ಮಂಜೇಶ್ವರಡ್ ಮುಕ್ಕಾಂಬಿಡ್ತಾರೆ ಅರೆಗೆ ಹೋದ ಮೂರ್ತಿ ಧ್ವಜಪಾದ ಸ್ವಲ್ಪದ ಊರ್ದಕಲ್ ಕೇಂದ್ರ ಭಿನ್ನ ಮಂತೇರಿ ಒಂದು ದಾದ ಮಲ್ಪಡು ಬಂದು ಐ ಕಾರ್ಪಂಡೇರ ದಾದ ಪಂಡ ನಿಖಿಲ್ ಒಂದು ಕುಡ್ಲಡ್ ವೆಂಕಟರಮಣ ದೇವಸ್ಥಾನ ಇಂಚ ಉಂಡು ಅಲ್ಪ ದೀದ ಪ್ರತಿಷ್ಠೆ ಮಲ್ಪಲೆ ಬಂದು ಆರೇ ಬತ್ತದು 1804 ಆ ವೀರ ವೆಂಕಟೇಶ ದೇವರನ್ನ ಪ್ರತಿಷ್ಠೆ ಮಂತೇರಿ ಕೂಡ ಒಂಜಿ ಉಲ್ಲೇಖ ಮಲ್ಪಡುದಾದ ಪಂಡ ನಾವು ಬೇತೆ ದೇವರನ್ನು ತುದುಪ ವೆಂಕಟೇಶ ಬಂದ ನಮ್ಮ ಲೆಪ್ಪುವ ವೀರ ವೆಂಕಟೇಶ ದೇವರು ವೆಂಕಟರಮಣ ದೇವರು ಬಂದ ನಾಂಡಲ ಕುಡ್ಲದ ಕಾರ್ಶೀಟದ ದೇವರಿಗೆ ನಮ್ಮ ವೀರ ವೆಂಕಟೇಶ ಬಂದು ಲೆಪ್ಪುವ ವೀರ ಪಂಡ ದಾಯಕ ಪಂಡ ಆ ಮೂರ್ತಿನ ತೂಂಡ ಆಯ್ನ ಸೊಂಟದ ಕಟಾರಿಡ್ ಒಂಜಿ ಕತ್ತಿ ಉಂಡು ಬೊಕ ಮಂಡದ ಮಿತ್ ಬಾಸಿಂಗಲ ಉಂಡು ಪಂಡ ವಿಜಯನಗರ ಸಾಮ್ರಾಜ್ಯ ಶೈಲಿಡ್ ಇತ್ತಿನ ಮೂರ್ತಿ ಅವು ಪಂಡ ಪದ್ಮಾವತಿನ ಮದ್ಮೆ ಆಯ್ರೆ ಪೋಪುನ ಆ ಒಂಜಿ ಶೌರ್ಯದ ಆ ಒಂಜಿ ಸಾಹಸದ ಸಂಕೇತ ಆದ ಆ ದೇವರನ ಸೊಂಟಡ್ ಕಟಾರಿಡ್ ಉಪ್ಪುನ ಆ ಕತ್ತಿ ಅದಕ್ಕೋಸ್ಕರ ಆ ದೇವರಿಗೆ ವೀರ ವೆಂಕಟೇಶ ದೇವರ ಬಂದು ಉದರ್ ಅಂಚನೆ 1804 ವಿಭುಧೇಂದ್ರ ತೀರ್ಥರು ಕಾಶಿ ಮಠದ ಸ್ವಾಮೀಜಿರು ಆರು ಭತ್ತದ ದೇವರನ್ನ ಪ್ರತಿಷ್ಠೆ ಮಂತ್ ಪೋಪೇರು ಐತ ಬೊಕ್ಕ 1816 ಬೊಕ್ಕ ಅವು ಕೊಡಿಯಾಲ ವೆಂಕಟರಮಣ ದೇವಸ್ಥಾನ ಬಂದು ಖ್ಯಾತಿ ಆಯ್ತು ಪಂಡ ಒಂಜಿ ನಾವು ಪಂಕುಲೆಕ್ಕ ಒಂಜಿ ಕುಟುಂಬದ ದೇವಸ್ಥಾನ ಆದಿತ್ನ ಬೊಕ್ಕ ಅವು ಸಾರ್ವಜನಿಕ ಸ್ವರೂಪ ಪಡೆದು 1816 ಬಂದಾಗ ಇಡೀ ಜನಕ್ಲೆ ಪುರ ಕೊಡಿಯಾಲ ವೆಂಕಟರಮಣ ದೇವಸ್ಥಾನ ಪಂಪುನ ಒಂಜಿ ಖ್ಯಾತಿ ಬತ್ತುಂಡು ಅಂಚನೆ 1821 ಎಂಕ್ಲೆಗ್ ಮಾಹಿತಿ ತಿಕ್ಕಿನ ಪ್ರಕಾರ 1821 ಆ ವಿಭುಧೇಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಏರು ಶಿಷ್ಯರಿತ್ತರು ಸುಮತೀಂದ್ರ ಬಂದು 6 ಬತ್ತದು ಸುರೂತ ರಥೋತ್ಸವ ಮುಲ್ಪ ವೆಂಕಟರಮಣ ದೇವಸ್ಥಾನದ ನಡಪಾದು ಕೊಡ್ತೇರು ಅಂಚನೆ ಆ ವ್ಯವಸ್ಥೆ ದೇವಸ್ಥಾನ ಬಂದಾಂಡ್ ಸಾರ್ವಜನಿಕ ಸಂಸ್ಥೆ ಒಂಜಿ ಬಂದಾಂಡ್ ಅಂಚನೆ ಒಂಜಿ ವ್ಯವಸ್ಥೆ ಬಂದು ಬೋನಾಗ ಒಂಜಿ ಟ್ರಸ್ಟ್ ಇಲ್ಲ ನೇಮಕ ಆತಿಂದ ನಮ್ಮ ರೆಕಾರ್ಡ್ಸ್ ತಿಕ್ಕೊಂಡು 1875 ಅಪಗದ
ಎ ಸುಬ್ರಾಯ ಪೈ ಮಂಜೇಶ್ವರ ವಿಠಲ್ ಭಕ್ತ ರಘುನಾಥ್ ಆಲಿಯಾಸ್ ಬಾಂಬೆ ಕಿಣಿ ಮಿಜಾರನಂತ ಪೈ ಕೊಂಚಾಡಿ ವೆಂಕಟೇಶ್ ಶಾನ್ಬಾಗ್ ಇಂಚಿನ ಒಂಜಿ ಐನ ಜನತ ಒಂಜಿ ಟ್ರಸ್ಟಿಲು ಅಲ್ಪ ನೇಮಕ ಹಾಕೊಂಡು ಸುರುತ್ತ ಬಾರಿಗೆ ಕುಡ್ಲ ಪೇಂಟೆಡ್ ಐತ ಬೊಕ್ಕ ಇತ್ತೆಲ ವ್ಯವಸ್ಥೆ ಉಂಡು. ಪ್ರತಿ ಒಂಜಿ 5 ವರ್ಷದ ಸಮಾಜದ ನಡು ಎಲೆಕ್ಷನ್ ಹಾಕೊಂಡು ಎಲೆಕ್ಷನ್ ಬೊಕ್ಕ ಟ್ರಸ್ಟಿಸ್ ನ ನೇಮಕ ಹಾಕೊಂಡು ಬೊಕ್ಕ ಅಕಲ್ ರೆಪ್ರೆಸೆಂಟ್ ಮಲ್ಪೇರು. ಅಂಡಲ ರಥೋತ್ಸವ ಅನ್ನಗ ಸುರುತ್ತ ಪ್ರಸಾದ ಕೊರಪು ನೇರಿ ಬಂಡ ಸಾಹುಕಾರ ಮನೆತನದ ಸಾಹುಕಾರ ಬಾಪ್ಪೈ ಈ ಜಂಡ ಸಾಹುಕಾರ ಮಾಡಪ್ಪೈ ಆ ಕುಟುಂಬದ ಏರು ಮಲ್ಲಕ್ಲುಲ್ಲೇರು ಅಕ್ಲೆಗೆ ಅಂಚನೆ ನಮ್ಮ ತೂಯರ ಪೊಂಡ ಈತ ಮಟ್ಟ ಆಯ್ನ ಒಂಜಿ ಟ್ರಸ್ಟ್ ಹಿಡ್ದು ಜಾಸ್ತಿ ಜನ ಟ್ರಸ್ಟ್ ಇರ ಆ ಕುಟುಂಬಡ್ದೆ ಎಲೆಕ್ಷನ್ ಗುಂತುವೇರು ಬೊಕ್ಕ ಅಕಲ್ ಟ್ರಸ್ಟಿ ಆಪನೆ ನಮ್ಮ ತೂತ ಅಂಚನೆ ಒಂಜಿ ರಥ ಅಂಡ್ 1909 ಪಣ್ಣಾಗ ಇದು ದೇವಸ್ಥಾನದ 2 ರಥ ಉಂಡು. ಒಂಜಿ ಮಲ್ಲ ರಥ ಒಂಜಿ ಎಲೆ ರಥ ಅಂಚ 1909 ಆ ಸಣ್ಣ ರಥದ ಕೆತ್ತನಿಂದ ಬೇಲೆ ಪ್ರಾರಂಭ ಅಂತ ಒಂಜಿ ರೆಕಾರ್ಡ್ಸ್ ಲ ತಿಕ್ಕೊಂಡು ಏನಬ್ಬಗ ಪಂಡೆ ಪೂರ ಕಡೆ ಉಪ್ಪುನ ವೆಂಕಟರಮಣ ಬೊಕ್ಕ ವೆಂಕಟೇಶ ಬಂದ ಅಂಡ ನಮ್ಮ ಈ ದೇವೇರನ್ ದಾಯಗ್ ವೀರ ವೆಂಕಟೇಶ ಬಂದು ಲೆಪ್ಪುವ ಬಂದು ಒಂದು ವೈಷ್ಣವ ಸಿದ್ಧಾಂತದ ಉಪ್ಪುನ ಈ ವೆಂಕಟರಮಣಗ್ ಮಸ್ತ್ ನಮ್ನೆದ ಒಂಜಿ ದಾದ ಡಿಫ್ರೆನ್ಸ್ ಉಂಡು. ಅವು ಆ ಮೂರ್ತಿನ ತೂನಾಗ ನಮಗ್ ಗೊತ್ತಾಪುಂಡು ಇನ್ನುವೇ ಇತ್ತ ನಮ್ಮ ಉಪ್ಪುನ ಪಟ್ಟದ ದೇವೇರು ಬಂದು ಲೆಪ್ಪುನ ಮೂರ್ತಿ ಅಲ್ಪ ಮೂಲ ವೆಂಕಟರಮಣ ಉಂಡು ಅಂಡಲ ಇತ್ತೆ ವಾ ಉಚ್ಚಯ ಆಪುಂಡು. ಈ ರಥೋತ್ಸವ ಬಂದು ವರ್ಷಗ ಬರೇ 2 ದಿನ ಮಾತ್ರ ಧನಿ ಎಂಚ ಪಿದಾಯ ಬರ್ಪೆ ಅಂಚ ವರ್ಷಗ 2 ದಿನ ಮಾತ್ರ ಒಂಜಿ ರಥೋತ್ಸವಗ್ ಉಡೊಂಜಿ ಅವಭ್ರತ ಸ್ನಾನಗ್ 2 ದಿನ ಮಾತ್ರ ಇಡೀ ಪೇಂಟೆ ಬತ್ತು ಸುತ್ತುದು ಆ ಕಾರ್ಶೀಟದ ಆ ಮಂಗಳೂರು ರಥೋತ್ಸವದ ಮಿತ್ತು ಕುಲ್ನ ದನಿಯೇರು ಪಂಡ ವೀರ ವೆಂಕಟೇಶ ದೇವರ ಆ ಮೂರ್ತಿ ನಿಖಲು ತೂವಲ್ಲಿ ಆ ಸೈಡ್ ದ ಸ್ಲೈಡ್ ಉಂಡು. ಏನ ಅಪಗ ಪನ್ಯ ಲೆಕ್ಕನೆ ತರೆಗ್ ಬಾಸಿಂಗ ಉಂಡು ಬೊಕ್ಕ ಸೊಂಟದ ನಿಖಲ್ ತೂವಲಿ ಆ ಕಟಾರಿ ಒಂಜಿ ಕತ್ತಿ ಉಂಡು. ಅಂಚನೆ ಆ ಸಂಪೂರ್ಣ ಶೈಲಿ ವಿಜಯನಗರ ಸಾಮ್ರಾಜ್ಯದ ಒಂಜಿ ಆ ಟೈಮ್ಡ್ ಇತ್ತಿನ ಮೂರ್ತಿ ಬಂದು ಒಂಜಿ ಇತಿಹಾಸಕಾರನ ಒಂಜಿ ಅಭಿಪ್ರಾಯ ಪಂಡ ಅವು ಸಾಧು ಊರೂರು ಮತ್ತೊಂದು ತಿರುಗೊಂದಿತ್ತೆ ಅಂಡಲ ಆ ಮೂಲ ವಿಗ್ರಹದ ಕಥೆ ಎಂಕ್ಲಿ ಗೊತ್ತಿಜ್ಜಿ ಅವು ವಾ ಟೈಮ್ದ ಬಂದು ಅಂಡಲ ಆ ಸ್ಟ್ರಕ್ಚರ್ ತೂನಾಗ ಅವು ವಿಜಯನಗರ ಸಾಮ್ರಾಜ್ಯದ ಟೈಮ್ ಪಂಡ ಅಂಚಿನ ಒಂಜಿ ಮೂರ್ತಿ ಬಂದು ಇತಿಹಾಸಕಾರನ ಅಭಿಪ್ರಾಯ ಉಂಡು. ಒಂದು ಪೂರ ದೇವರನ ದಾದ ಸೂಕ್ಷ್ಮತೆ ಉಂಡು. ಅವು ಪೂರ ರೆಕಾರ್ಡ್ಸ್ ಉಂಡು. ಸೊಂಟದ ಉಪ್ಪುನ ಮೇಕಲೆ ಬೊಕ್ಕ ಕಟಿಬಂದ ಅಂಚನೆ ಕೆಬಿಕುಪ್ಪುನ ಗೆಜ್ಜೆ ಅಂಚನೆ ಆ ಪಟ್ಟೆದ ಉಡುಪು ಐ ಕುಪ್ಪುನ ನೆರಿಗೆ ಅಂದು ಪೂರ ಸೂಕ್ಷ್ಮ ವಿಚಾರಲು ನಮ್ಮ ಈ ದೇವರನ್ನು ತೂಯರ್ತಿಕೊಂಡು ಇದುವೇ ನಮ್ಮ ಕಾರ್ಶೀಟ್ ವೆಂಕಟರಮಣ ದೇವಸ್ಥಾನ ಪಟ್ಟದ ಜಾಗ ಉಪ್ಪುನ ಕುಡೊಂಜಿ ವೆಂಕಟರಮಣ ಉಳ್ಳರ ಆರು ನಮ್ಮ ಶ್ರೀನಿವಾಸ ದೇವರ ಪಂದ್ ಲೆಪ್ಪುವ 6 ಉತ್ಸವ ಮೂರ್ತಿ ದೇವಸ್ಥಾನದ ದಾದ ಉಚ್ಚಯ ಅಂಡಲ ಉತ್ಸವ ಮೂರ್ತಿನ ಪತ್ತೊಂದು ಏಪಲ ನಿತ್ಯೋತ್ಸವ ಆಪುಂಡು ಇಜಂಡ ರಥೋತ್ಸವ ಇಜಂಡ ಬಂಡಿ ಉತ್ಸವ ಅಂಚೆ ದಾದ ಉತ್ಸವ ಅಂಡಲ ಶ್ರೀನಿವಾಸ ದೇವರನ ಪತ್ತೊಂದು ಪಿದೆ ಬರ್ಪುನಿ ಅಂಡಲ ಈ ವೀರ ವೆಂಕಟೇಶ ದೇವರು ಅಲ್ಪನೆ ಉಪ್ಪೇರು 6 ವರ್ಷಕ್ಕೆ ಬರೀ 2 ದಿನ ಮಾತ್ರ ಪಿದೆ ಬರ್ಪುನಿ ಅವು ಏಪ ಬಂಡ ಎಲ್ಲಂಜಿ ನಮ್ಮ ಮಂಗಳೂರು ರಥೋತ್ಸವಗು ಅವು ಆ ದೇವರನ ಒಂಜಿ ವೈಶಿಷ್ಟ್ಯ. ಅಂಚನೆ ಒಂಜಿ 200 ವರ್ಷ ಅನ್ನಾಗ ಈ ದೇವಸ್ಥಾನ ಜೀರ್ಣೋದ್ಧಾರ ಮಂತೇರು 2011 ಜೀರ್ಣೋದ್ಧಾರ ರೀಸೆಂಟ್ಲಿ ಒಂಜಿ ಪ್ರಕ್ರಿಯೆ ಪ್ರಾರಂಭ ಆಪುಂಡು. ಏನ್ ಪಂಡೆ ಅಪ್ಪ ಸುರುಮಲ್ಪುನ ಯಾನ್ ಆತ ಮಟ್ಟ ಆ ದೇವಸ್ಥಾನದ ಜಾಗಡೆ ಇತ್ತೆ ದೇವಸ್ಥಾನದ ಪಿರೋಡ್ ಇತ್ತೆ ಅವ್ ರಾಜಾಂಗಣ ಆತಂದು ಆ ಜಾಗಡೆಯನ್ನ ಇಲ್ಲಿತ್ತು ನಂಜ ಶಾಲೆಗೆ ಪೋನಾಗ ಬಂದಾಗ ಬೊಕ ಅಲ್ಪ ಬೇಲೆ ಮಲ್ಪುನಾಗ ಪೂರ ವೆಂಕಟರಮಣನೇ ತೂಯಿನಿ ಬೊಕ ದೇವರನ್ನೇ ನಮ್ಮ ಉಪಾಸನೆ ಮಂತಿನಿ ಅಂಚ 2011 ಆ ಪ್ರಕ್ರಿಯೆ ಪ್ರಾರಂಭ ಆಪುಂಡು. 2012 ಉಭಯ ಗುರುವರಿಯರು ಆ ಟೈಮ್ ಇತ್ತಿನ ಸುಧೀಂದ್ರ ತೀರ್ಥ ಸ್ವಾಮೀಜಿಲ ಬೊಕ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿ ರಡ್ಡಲೇನಲ್ಲ ಕಾಶಿಮಠಾಧೀಶರು ಇತ್ತೆ ಸುಧೀಂದ್ರ ತೀರ್ಥ ಇಜ್ಜರು ಆರು ಹರಿದ್ವಾರ ವೃಂದಾವನ ಸ್ಥಾತರು ಅಂಚಿನ ಆರ್ನ ಇತ್ತೆ ಉಪ್ನ ಪಟ್ಟ ಶಿಷ್ಯ ಸಂಯಮೀಂದ್ರ ತೀರ್ಥರು ಇತ್ತೆ ಕಾಶಿಮಠದ ಅಧೀಶರಾದ ಆರು ಸಂಸ್ಥಾನನ್ನು ನಡತೊಂದುಲ್ಲೆರು. ಅಂಚ 1821 ಪ್ರಾರಂಭವಾಯಿನ ಈ ರಥೋತ್ಸವ 2021 ಪನ್ನಾಗ ಒಂಜಿ 200 ವರ್ಷ ಆದ ಒಂಜಿ ಹೊಸ ರಥ ಬೋಡು ದಾಯಕ ಪಂಡ ಅಲ್ಪ ಇತ್ತೆ ಕಾರ್ಶೀಟ್ ದುಂಬುದ ಲೆಕ್ಕ ಐಚಿ ದುಂಬು ಅವು ಸಪೂರ ಒಂಜಿ ಓಣಿ ಲೆಕ್ಕ ಇತ್ತಂಡು ಬೊಕ್ಕ ಅವು ಎಕ್ಸ್ಪಾನ್ಷನ್ ಅಂಡ್ ಅಲ್ಪ ಡಾಮಾರ್ ಇತ್ತಂಡು ಡಾಮಾರ್ ಪೋದಿತ್ತೆ ಕಾಂಕ್ರೀಟ್ ಆತಂಡು ಅಂಚ ಪನ್ನಗ ಆ ಮರತ ರಥ ಐತ ಚಕ್ರ ಐತ ಕಾಲಾವಧಿ ಇನ್ನೇನು ಪೂರ ಗಣನೆಗೆ ದೆತೊಂದು ಒಂಜಿ ಹೊಸ ರಥ ಮಲ್ಪೊಡು ಬಂದ ಸಂಕಲ್ಪಡ್ ಕೊಯ್ನ ವರ್ಷ ಆತೆ 2022 ಒಂಜಿ ಹೊಸ ಬ್ರಹ್ಮರಥ ದೇವರಿಗೆ ಜನಕ್ಲ ಅರ್ಪಣೆ ಮಂತರು ಇತ್ತೆ ದುಂಬುದ ರಥ ಅಂಚನೆ ಉಂಡು
ಅಂಚ ಇಂದು 2022 ಇಸವಿಡ್ ದೇವರಿಗೆ ಸಮರ್ಪಿತ ಮತ್ತಿನ ಹೊಸ ಬ್ರಹ್ಮರಥ ಪೋಯಿನ ವರ್ಷ ಈ ರಥಟೆ ರಥೋತ್ಸವ ಆತನ ಈ ವರ್ಷಲ ಒಂದು ರಡ್ನೆ ರಥೋತ್ಸವ ಈ ಹೊಸ ರಥಟ್ ವೀರ ವೆಂಕಟೇಶ ದೇವರಿಗೆ ಅಂಚ ಒಂದು ಮಾಘ ಮಾಸದ ಬತ್ತಿ ಪಂಡ ಮಾಘ ಮಾಸದ ಅಪ್ಪನ ಒಂಜಿ ಸಮಾರಂಭ ಬೊಕ ಈ ಸಮುದಾಯದಕ್ಲೆಗ್ ಒಂಜಿ ಸೇರ್ರೆ ಪಂಡ ಬೇತೆ ಬೇತೆ ಕಾರಣ ಓಲೋಲ ವಲಸೆ ಪೋತಿನ ಕುಟುಂಬ ಒಂಜಿ ಆವಡು ಒಟ್ಟಿಗೆ ತಿಕ್ಕೋಡು ಅಂಚಿನ ಒಂಜಿ 5 ದಿನ ಇಡೀ ಕಾರ್ ಶೀಟ್ ಒಂಜಿ ಕಾರ್ ಪಾಡ್ರೆ ಜಾಗ ಒಪ್ಪುಜಿ ಅಂಚ ರಿಲೇಟಿವ್ಸ್ ನಕ್ಲೆಗ್ ಅಂಚನೆ ಓಲೋಲ ಬೇಲೆಗೆ ಪುಂಡಲ ರಥೋತ್ಸವ ಬಂದಾಗ ಕಾರ್ ಶೀಟ್ ಉಪ್ಪೊಡು ಏತೇ ಮಲ್ಲ ಅದು ಉಪ್ಪೊಡು ದಾದ ಬೋಡಣ್ಣ ಅದು ಉಪ್ಪೊಡು ಅಂಡಲ ವೆಂಕಟರಮಣನ ಸೇವೆ 5 ದಿನ ಮಲ್ಪೊಡೆ ಒಂದು ಎಂಕಲ್ನ ಒಂಜಿ ಗಟ್ಟಿ ನಿರ್ಧಾರ ಅಂಚನೆ ಎಂಕಲ್ನ ಸಮಾಜದ ಬೇತೆ ಬೇತೆ ನಮ್ಮ ಕಾರ್ಯಕ್ರಮ ತೂವೆರಕೊಂಡ ಒಂದು ಓಲ ಮಲ್ಲಕ್ಲು ಒಂಜಿ ಮಂತು ಕೊಡ್ನ ಒಂಜಿ ಸಾದಿ ದಾಯಗ ಪಂಡ ದೇವರ ಚತುರ್ಮಾಸ ಕುಲ್ದು ದೀಪೋತ್ಸವ ಟೈಮ್ ಉಡುಪಿದೆ ಬತ್ತಂಡ ಎಂಕ್ಲೆಡ್ ಕಾರ್ಕಳ ದೀಪೋತ್ಸವ ಭಾರಿ ಗೌಜಿ ಕಾರ್ಕಳಡ್ಲ ವೆಂಕಟರಮಣ ದೇವಸ್ಥಾನ ಉಂಟು ಕಾರ್ಕಳದ ದೀಪೋತ್ಸವ ಪಂಡ ಒಂಜಿ ಫೇಮಸ್ ಇವೆಂಟ್ ಅಂಚನೆ ಮಂಜೇಶ್ವರದ ಸೃಷ್ಟಿ ಅಲ್ಪದಲ ಒಂಜಿ ರಥೋತ್ಸವ ಉಂಡು ಡಿಸೆಂಬರ್ ಟೈಮ್ ಆಪುಂಡು ಅಂಚನೆ ಮುಲ್ಕೀಡ್ ಪ್ರತಿಷ್ಠಾ ಮಹೋತ್ಸವ ಅಲ್ಪ ಉಗ್ರ ನರಸಿಂಹ ದೇವರು ಅಲ್ಪಲ ವೆಂಕಟರಮಣ ದೇವರು ಅತ್ತ ಬೊಕ್ಕ ಬರ್ಪುನನೆ ಕುಡ್ಲದ ರಥೋತ್ಸವ ಅಂಚ ಪಂಡ ಮಂಗಳೂರು ರಥೋತ್ಸವ ಅಜೆಂಡ ಕೊಡಿಯಾಲ ತೇರ್ ಒಂದು ಉಲ್ಲೇಖ ಬರ್ಪುನ ಪಂಡ ಕಾರ್ಕಳ ದೀಪೋತ್ಸವ ಮಂಜೇಶ್ವರದ ಸೃಷ್ಟಿ ಮುಲ್ಕಿಯ ಪ್ರತಿಷ್ಠೆ ಅಂಚ ಒಂಜೊಂಜಿ ದೇವಸ್ಥಾನಗ ಒಂಜೊಂಜಿ ನಮ್ನದ ಒಂಜಿ ಈವೆಂಟ್ಸ್ ಉಂಡು ಅಂಚ ಆ ಸೀಕ್ವೆನ್ಸ್ ಆಫ್ ಈವೆಂಟ್ ದಾಯ ಪಂಡ ಈ ಸಮುದಾಯ ಏತ ಅಧ್ಯಾತ್ಮವಾದ ಏತ ದೇವರನ್ನು ನಂಬೋದು ಏತ ಧರ್ಮದ ಮಿತ್ತ ನಂಬಿಕೆ ಇದು ಉಂಡು ಪಂಡ ಅದಕ್ಕೊಂದು ನಿದರ್ಶನ ದಾಯ ಪಂಡ ಒಂದು ಹಿರಿಯಕ್ಕಲು ಮಲ್ತಿನ ಒಂಜಿ ಸಾದಿ ದಾಯ ಪಂಡ ಒಂಜಿ ವ್ಯವಸ್ಥೆ ಮುಕ್ಕಲು ಉಪ್ಪೊಡು ದೇವೇರು ಬೊಕ್ಕ ಧರ್ಮ ಬುಂಡ ಎಕ್ಕಿನ ಸಮುದಾಯ ಬೊಕ್ಕ ಬೇತು ಓವುಲ ಇಜ್ಜಿ ಅಂಚ ರಥೋತ್ಸವ 5 ದಿನದ ಒಂಜಿ ಸಂಭ್ರಮ ಸಮುದಾಯ ಐತ ಬೊಕ್ಕ ದೇವಸ್ಥಾನ ಆ ದೇವಸ್ಥಾನ ದೇವರಿಗೆ ಬೊಕ್ಕ ಆ ದೇವರಿಗೆ ಪುನನೆ ನಮ್ಮ ಕೊಡಿಯಾಲ ತೇರು ಇತ್ತ ಪ್ರಮುಖ ವಿಷಯ ಅಂಚ ಒಂದು ರಥೋತ್ಸವ ಪ್ರಾರಂಭ ಆಪುನೆ ಅಪಗ ಪಂಡೆ ಮಾಘ ಮಾಸಡ್ ಬೊಕ್ಕ ಕೊಡೊಂಜಿ ವಿಷಯ ಅಗತ್ಯವಾದ ಪನ್ನೋಡು 2019 ಕೋವಿಡ್ ಬತ್ತುಂಡು ಮಸ್ತ್ ಪುರ ಬಂದಾಂಡ್ ಅಂಡಲ ಜನವರಿ ಆನಾಗ ರಿಲ್ಯಾಕ್ಸೇಷನ್ ಸುಪ್ಪುಂಡು ಪೂರ ಓಪನ್ ಆತಂಡು ಇನ್ನಿ ಮೊಟಲ ಒಂದು 8 ವರ್ಷ ಅಂಡಲ ದೇವೇರ್ನ ರಥೋತ್ಸವ ಉಂತಿನ ಬಂದ ಓಲ ಒಂಜಿ ಉಲ್ಲೇಖ ಎಂಕ್ಲೆ ತಿಕ್ಕುಜಿ ಅವು ಕೋವಿಡ್ ಆಂಡ ಉಪ್ಪೊಡು ಓ ದಾದಾ ಬೋಡಂಡ್ಲ ಉಪ್ಪೊಡು ಕಾರ್ ಶೀಟಡ್ ಆತೇ ಗೌಜಿಡ್ ಆತೇ ಜನಕ್ಲು ಸೇರ್ದು ಕಾರ್ ಶೀಟಡ್ ರಥೋತ್ಸವ ಆತಂಡ್ ಅಂಚ ಮಾಘ ಮಾಸದ ಶುದ್ಧ ತೃತೀಯಗ್ ಕಾಂಡೆ ಪ್ರಾರ್ಥನೆ ಆದ ಧ್ವಜಾರೋಹಣ ಆದ ದೇವರ್ನ ರಥೋತ್ಸವಕ್ಕೆ ಚಾಲನೆ ತಿಕ್ಕೊಂಡು ಅಪಗ ಆನಿ ಯಜ್ಞಲ ಪ್ರಾರಂಭ ಆಪುಂಡು ವಸಂತ ಮಂಟಪ ಉಂಡು ವಸಂತ ಮಂಟಪಡ್ ದೇವರ್ನ ಯಜ್ಞ ಕಾರ್ಯ ಪ್ರಾರಂಭ ಆಪುಂಡು ಅಲ್ಪ ಪೂರ ಪೋದುಕುಲ್ಲು ಈ ಸ್ವರೂಪ ಶ್ರೀನಿವಾಸನೆ ಅಪಗ ಮುಟ್ಟಲ ದೇವರ ಪೆದೆ ಬರ್ಪುಜರು ಅಂಚನೆ ಪ್ರತಿದಿನ ಸಮಾರಾಧನೆ ಉಂಡು ರಡ್ಡನೇ ರಥೋತ್ಸವ ಪಂಪ ಆನಿ ದೇವರಿಗೆ ಹಗಲೋತ್ಸವ ರಾತ್ರಿ ಪ್ರಾಣೋತ್ಸವ ಪಂಡ ಗರುಡ ಬೊಕ್ಕ ಹನುಮಂತ ಒಂದು ರಡ್ಡಲ ದೇವರನ ಸಂಗತ್ಯಡು ಪುನಕಲ್ ಅಂಚನೆ ಅಕಲ್ನ ಒಂಜಿ ಉತ್ಸವ ನಡೆಪುಂಡು ಅಂಚನೆ ಪ್ರಮುಖವಾದ ಬರ್ಪುಂದ ಪಂಡ 4ನೇ ದಿನ ನಮ್ಮ ಸಣ್ಣ ರಥೋತ್ಸವ ಪಂಪ ಮಾಘ ಶುದ್ಧ ಷಷ್ಠಿಗ್ ಅನಿಲ ಯಜ್ಞ ಆಪುಂಡು ಯಜ್ಞ ಆದ ದೇವರಿಗೆ ಈತು ಉಂಡು ಪಂಡ ಪಲ್ಲಂಕಿ ಉತ್ಸವ ನಮ್ಮ ಕೇಂದುಪ್ಪ ಒಂದು ಲಾಲಕಿ ಉತ್ಸವ ಪಂದು ಆ ಪಲ್ಲಂಕಿಗ್ ಸ್ಟ್ರಕ್ಚರ್ಗ್ಲ ಲಾಲಕಿದ ಸ್ಟ್ರಕ್ಚರ್ಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಟು ಸೊ ದೇವರ ಕಾರ್ಶೀಟ್ ಆದ ವೆಂಕಟರಮಣ ದೇವಸ್ಥಾನದ ಪಿದೆ ಬತ್ತದ ಡೊಂಗರ್ಕೇರಿ ಕಟ್ಟೆಡ ಪೋದು ಕುಲ್ಲರೆ ಉಂಡು ಡೊಂಗರ್ಕೇರಿ ಕಟ್ಟೆಡ ಕುಲ್ದು ಅಲ್ಪ ಮೃಗಬೇಟೆ ಪಂಡ ದುಂಬು ದೇವರು ಎಂಚ ವನಕ ಪೋದು ಬೇಟೆ ಪೋನಿತ್ತರ ಅಂಚನೆ ನಿಖಲವು ಒಟ್ಟೊಟ್ಟು ತೂವಲಿ ಒಂಜಿ ಬಿಲ್ಲು ಬೊಕ್ಕ ಬಾಣ ಬೊಳ್ಳಿದ ಅವು ಅಲ್ಪ ಡೊಂಗರಕೇರಿ ಕಟ್ಟಿಡ ದೇವರನ್ನು ಕುಲ್ಲಾದ 4 ದಿಕ್ಕಗ್ ಆ ಬಾಣ ಬುಡ್ದು ಬೊಕ್ಕ ನಮ್ಮ ಒಂಜಿ ವಾಲಂಟಿಯರ್ನೆ ಎರಾಂಡಲ ಒಂಜಿ ಮೃಗ ಬಂದ್ ಒಂಜಿ ಎನ್ನದು ಆಯನ ಒಂಜಿ ಪೂರ ಜನ ಒಂಜಿ ಪುಗೆಲ್ದ ಪಾಡ್ದ ಆಯ 4 ಪೆಟ್ಟೆಲ್ಲ ಪಾಡ್ರೆ ಉಂಡಲ್ಪ ಓಲು ಡೊಂಗರಕೇರಿ ಕಟ್ಟೆದಲ್ಪ ಬ್ರಗಬೇಟೆ ಆಂಡ್ ಬಂದ್ ಬೊಕ್ಕ ಆಗಿ ದೇವರನ ಕೈತಲ್ ಪತನ್ ಪೋದು ಒಂಜಿ ಪ್ರಸಾದ ಕೊರ್ಪುನಲ್ಲ ಒಂಜಿ ಉಲ್ಲೇಖ ಪಂಡ ದೇವರು ಸಣ್ಣ ರಥೋತ್ಸವ ಬರ್ಪುನ ತುಂಬು ದೇವಸ್ಥಾನ ಲಲಕಿ ಉಚ್ಚಯಾದ ಆ ಲಲಕಿ ಡೊಂಗರಕೇರಿ ಕಟ್ಟೆಡ್ ಆಸುಪಾಸ ನಕಲ್ ತೂವಲಿ ಡೊಂಗರಕೇರಿ ಕೆನರಾ ಹೈಸ್ಕೂಲ್ದ ಕೈತಲೆ ಅವು ಡೊಂಗರಕೇರಿ ಕಟ್ಟೆ ಉಂಡು ಆ ಕಟ್ಟೆಡ್ ಎಂಚ ಪಂಡ ಗಾಂಧೀಜಿಲು ಬತ್ತದ ಕುಲ್ದು ಅಲ್ಪ ಭಾಷಣ ಮಲ್ತಿನ ಕಟ್ಟೆ ಅವು ಆ ಕಟ್ಟೆ ಇತ್ತೆಲ್ಲ ಉಂಡು ಅಂಚನೆ ಆ ಕಟ್ಟೆಡ್ ಈ ಮೃಗಬೇಟೆ ಉಚ್ಚಯ ಪುಂಡು ಅಲ್ಪಡ್ದು ಬೊಕ್ಕ ಕೆಳರಥ ಬೀದಿ ಅದು ಕೂಡ ಕಾರ್ಶೀಟದ ಪೇಂಟೆಗೆ ದೇವರ ಬರ್ಪೇರು ಬತ್ತದ ಆನೆ ಆಪುನ ಸಣ್ಣ ರಥೋತ್ಸವ ಸೊ ಮೃಗಬೇಟೆ ನಿಕಲ್ ತೂವಲಿ ಪಂಡ ಒಂಜಿ
ಅಲ್ಪ ಉಪ್ಪುನನೆ ವಾಲಂಟಿಯರ್ಸ್ ನಕಲು ಒರಿಯನ ಉಗೆಲ್ದ ಮಿತ್ ಪಾಡ್ದು ಆಯ್ಗ ಒಂಜಿ ಸುತ್ತು ಕಟ್ಟದ ಕಂತದು ಬೊಕ ಆಯ್ಗ ದೇವರನ ಪ್ರಸಾದ ಕೊರ್ಪು ಪ್ರತಿ ವರ್ಷ ಒಂದು ಆಪುಂಡು ಅಂಚನೆ ಅವು ಆದು ದೇವರು ಕೂಡ ಲಲ್ಕಿಡ್ ಕೆಳ ಪೇಂಟೆ ಆದ್ ಕೆಳ ರಥ ಬೀದಿ ಆದ್ ಕಾರ್ ಶೀಟ್ ಬರ್ಪೇರು ಬೊಕ ಅನಿ ಸಣ್ಣ ರಥೋತ್ಸವ ಆಪುಂಡು. ನೆತ್ತ ವೆರಿ ನೆಕ್ಸ್ಟ್ ಡೇ ಪಂಡ ನಮ್ಮ ಬ್ರಹ್ಮ ರಥೋತ್ಸವ ಏನ ಹಬ್ಬಗ ಪಂಡೆ ದಾದ ಪಂಡ ವರ್ಷಗ ಒಂಜಿ 2 ದಿನ ಮಾತ್ರ ದನಿ ಪಿದಾಯ ಬರ್ಪುಂಡು ಪಂಡ ಅವು ವೀರ ವೆಂಕಟೇಶ ಬಂದ ಆನಿ ದೇವೇರು ಪಿದಾಯ ಬತ್ತು ಕುಲ್ಲುವೆರು. ವೀರ ವೆಂಕಟೇಶ ದೇವರನ ಮೂರ್ತಿ ತೂಲಿ ಆನಿ ಗಂಗಾಭಿಷೇಕ ಪುಳಕಾಭಿಷೇಕ ಕನಕಾಭಿಷೇಕ ಅಂಚಿನ ಪಂಚಾಮೃತ ಅಭಿಷೇಕ ಅಂಚಿನ ಏತೋ ಅಭಿಷೇಕಲು ಆ ದೇವರಗ ಆಪುಂಡು. ವೀರ ವೆಂಕಟೇಶ ದೇವರಿಗ ಆದ ಆ ದೇವರನ ಸಂಪೂರ್ಣ ಅಲಂಕಾರ ಮಂತದು ಆದ ದುನ್ನಲ ಉಂಡವು ದೇವರನ ಮೂರ್ತಿ ದೇವರನ ಪೀಠ ದೇವರನ ಅಲಂಕಾರ ವಿಷ್ಣು ಏಪಲ ಅಲಂಕಾರ ಪ್ರಿಯೋ ವಿಷ್ಣು ಪಂಪ ಅಂಚ ಅಲಂಕಾರ ಆಯ್ನ ಸರ್ವಾಭರಣ ಭೂಷಿತ ಆಯ್ನ ವೀರ ವೆಂಕಟೇಶ ದೇವರನ ಪಿದಾಯ ಬತ್ತದ ರಥಾರೋಹಣ ಆಪುಂಡು. ರಥಾರೋಹಣ ಆನಗ ಇಡೀ ಕಾರ್ ಶೀಟ್ ಜನಕ್ಲು ಪಂಡ ಒಂದು ಸಾಸಿವೆ ಪಾಂಡಲ ಪೆಜ್ಜರ ತಿಕ್ಕುಂಜಿ ಅಂಚಿನ ಒಂಜಿ ಪರಿಸ್ಥಿತಿ ಪಂದ್ ನಮ್ಮ ಪಂಪ ಅಂಚಿನ ಒಂಜಿ ವ್ಯವಸ್ಥೆ ಕಾರ್ ಶೀಟದ ಬ್ರಹ್ಮರಥೋತ್ಸವ ದಾನಿ ಆಪುಂಡು. ದೇವರ ಪಿದಾಯ ಬತ್ತದ ಆ ಸ್ವರ್ಣ ಪಲ್ಲಂಕಿಡ್ ರಥೋತ್ಸವಗ ರಥಗ ಐನ್ ಸುತ್ತ ಹಾಕದು ಬೊಕ ಅಲ್ಪ ಆ ಮುಹೂರ್ತ ಉಂಡು ಆ ಮುಹೂರ್ತಗ ಕಾತು ಬೊಕ ಒಂದು ರಥಾರೋಹಣ ಆಪುಂಡು. ಆ ಟೈಮ್ ಇಡೀ ಕಾರ್ ಶೀಟ್ ಪುನಃ ಜನಕಲ್ನ ಬಾಯಿಡ್ ಬರ್ಪುನ ಒಂಜಿ ಶ್ರೀನಿವಾಸ ಗೋವಿಂದ ಬಂದು ಆ ನಾಮಸ್ಮರಣೆ ಆ ಉಚ್ಚಾರ ಆ ಒಂಜಿ ಇಡೀ ಒಂಜಿ ರೋಮಾಂಚನ ಆದ ಏತೋ ಜನಕಲ್ನ ಕನ್ನಡ ನೀರು ಬತ್ತದ ರಡ್ಡ ಕೈ ತರತ ಮಿತ್ತದ ಈದ್ ಆ ಒಂಜಿ ಸಂಭ್ರಮನ್ನು ತೂಪುನನೆ ಒಂಜಿ ವೈಭೋಗ ಅವೇ ನಮ್ಮ ಪಾತೆರ್ನ ಪಡಿಯಾಲ್ ತೇರ್ ಈ ಜಂಡ ಕುಡ್ಲದ ರಥೋತ್ಸವ ತೂವಲಿ ಪಂಡ ಏತೋ ರಥ ಉಂಡು ನಮ್ಮ ಮಂಗಳೂರು ಆಂಡಲ ಈ ಸಾಧಿಗೆ ನಮ್ಮ ರಥ ಬೀದಿ ಬಂದು ಉದರ ಉಂಡು ಕಾರ್ ಶೀಟ್ ಈ ಜಂಡ ರಥ ಬೀದಿ ಪಂಡ ಆಯ್ಕ ಪಂಡ ಇಡೀ ಆ ಜನಕಲೆ ಜನಸಾಗರನೆ ತುಂಬುದ ಅಂಚಿನ ಒಂಜಿ ಸಂಭ್ರಮ ಸಡಗರ ಓಲ್ ಪಂಡ ಅವು ಕಾರ್ ಶೀಟ್ದ ವೆಂಕಟರಮಣ ದೇವಸ್ಥಾನದ ರಥೋತ್ಸವಗ ಜನ ಸೇರುನ ಅಂಚನೆ ಕುಡಂಜಿ ಗೌಜಿದ ಪಂಡ ಇತ್ತೆ ಒಂತೆ ವಿಮ್ಸ್ ಅಂಡ್ ಫ್ಯಾನ್ಸಿ ಆದ್ ಒಂತೆ ಜಾಸ್ತಿ ಪ್ರಚಾರ ದತನ್ ದಾಯ ಪಂಡ ದಾದ ಪಂಡ ಉಡ್ಲದ ಓಕುಳಿ ಬಂದ್ ಉಡ್ಲದ ರಥೋತ್ಸವ ಮಂಗಳೂರು ರಥೋತ್ಸವ ಬಂದ ಅಂಡ ಅಂಚನೆ ಇತ್ತೆ ಮಂಗಳೂರು ಓಕುಳಿ ಬಂದ್ ಸುರಾತಂಡು ದಾದ ಪಂಡ ಆಕ್ಚುಲಿ ಸಂಪ್ರದಾಯದ ಪ್ರಕಾರ ದೇವೇರು ಒಂಜಿನ ಪಿದಾಯ ಬತ್ತೇರು ಅಂಚನೆ ಬತ್ತಿನ 6 ಮೀಯರೆ ಉಂಡು ಅಂಚ ಇಡೀ ಸಮುದಾಯ ಗುಲಾಲ್ ರಂಗ್ ದೇವೇರೆಗ್ಲ ಪಾಡ್ದು ಆ ರಂಗನೆ ಇತ್ತ ಪಂಡ ಮಾರ್ಕೆಟ್ ದಿಕ್ಕನ ಬೇತೆ ಪುಡಿಕಲು ಬೇತೆ ಕಲರ್ ಪೂರ ಯೂಸ್ ಮಾಡ್ಪೇರು ಅಂಡಲ ಶಾಸ್ತ್ರಬದ್ಧವಾದ ಸಂಪ್ರದಾಯಬದ್ಧವಾದ ಗುಲಾಲ್ ರಂಗ್ ಅವು ದೇವರಿಗೆ ಪಾಡ್ದು ಆ ಪ್ರಸಾದನ ಜನಕ್ಲೆ ಕೊರ್ಪೇರು ಅಂಚನೆ ಕಾಂಡೆ ದೇವರನ ಸುತ್ತುಗು ವೆಂಕಟರಮಣ ದೇವಸ್ಥಾನ ಸುತ್ತುಡು ಮಡಸ್ನಾನ ಹಾಕೊಂಡು ಮಡಸ್ನಾನ ಆದ ಅಲ್ಪ ವಸಂತ ಮಂಟ ಪಡೆದು ದೇವರ ಲಕ್ಕದ ಪೇಟ ಸವಾರಿ ಪೋಯರೆ ಉಂಡು. ಸುರುತ ದಿನ ರಥಾರೋಹಣ ಆದ ರಥನು ಒಯ್ತದ ಕೂಡ ಕನಪೇರು ದೇವರ ಗರ್ಭಗುಡಿ ಪೋಪೇರು. ನೆಕ್ಸ್ಟ್ ಡೇ ಇಡೀ ಪೇಟೆ ಸವಾರಿ ಪಂಡ ಶರವು ದೇವಸ್ಥಾನ ಮಿತ್ತದ ತಿರ್ತು ಪೋಯರೆ ಉಂಡು. ಅಂಚನೆ ನಂದಾದೀಪ ಅಂಚನೆ ಡೊಂಗರಕೇರಿ ಅಂಚನೆ ಕೆಳರಥ ಬೀದಿ ಅಂಚ ಓಲು ಕಾರ್ಶೀಟದ ವ್ಯಾಪ್ತಿಡು ಉಂಡು ಅಲ್ಪ ಪೂರ ಇಲ್ಲಗ ದೇವರನ್ನು ಪಲ್ಲಂಕಿಡ ಪತಂ ಪೋಪೇರು ಆನಿಲ್ಲ ಅಂಚನೆ ಆಂಡೆಡ್ದು ಬಯ್ಯ ಮಠ ಈ ಜನ ರಾತ್ರಿ ಮುಟ ಇಡೀ ಜನಕಲ್ ಪಂಡ ಟ್ಯಾಂಕರ್ ಒಂಜಿ ಸೈಡ್ ನೀರು ಪಾಡುನ ఒక ಗುಲಾಲ್ ರಂಗ್ ಪಾಡುನ ಪಂಡ ಸಮುದಾಯ ಪಂಡ ಒಂಜಿ 5 ದಿನದ ಆ ಶ್ರಮದಾದ ಉಂಡು ಪಂಡ ಎತೋ ಜನ ವಾಲಂಟಿಯರ್ಸ್ ಪಂಡ ಡೈಲಿ ವನ ಸಾಪುಂಡು ಬೊಕ ಎತೇತೋ ಕಾರ್ಯಲುಂಡು ಒಂದು ಪೂರ ಮಲ್ಪು ನೀರು ಪಂಡ ದೇವಸ್ಥಾನದ ಸ್ವಯಂ ಸೇವಕರ ಪಂಡ ಊಲ ಲಿಸ್ಟ್ ಇಜ್ಜಿ ದಾಲ ಇಜ್ಜಿ ದಿನ ಏರ್ ವೆಂಕಟರಮಣನ ಬೇಲೆ ಮಲ್ಪುವೆ ಆಯೇ ಸ್ವಯಂ ಸೇವಕ ಅಂಚಿನ ಸ್ವಯಂ ಸೇವಕ ಆನಿ ಪಂಡ ಆ ಒಂದು ದಾದ ಶ್ರಮ ಉಂಡು ದೈಹಿಕವಾಯಿನ ಅವೇನ್ ಪೂರ ಮರತೊಂದು ಗಮ್ಮತ್ ಮಲ್ಪುನ ಒಂಜಿ ವಿಚಾರ ನಮಕ ಓಕುಳಿಸದಿಂದ ತಾನೇ ತೂವೆರ ತಿಕ್ಕೊಂಡು ಆನಿ ಅಂಚನೆ ದೇವರನ ಒಟ್ಟಿಗೆ ಪೇಟೆ ಸವಾರಿ ಆನಾಗ ಇಡೀ ಊರೇ ಪಂಡ ಕಾರ್ ಶೀಟ್ ಒಂಜಿ ರಡ್ಡಿನ ಒಂಜಿ ತಿಂಗಳು ಬತ್ತು ತುಂಡಲ ಅಲ್ಪ ಕಲ್ಲರ್ ಉಪ್ಪುಂಡು ಅಂಚಿನ ಒಂಜಿ ಕಾರ್ ಶೀಟ್ ವರ್ಣಮಯ ಆದ್ ಪೋಪುಂಡು ಅವಲ ಗುಲಾಲ್ ರಂಗಡ್ ಆಪುಂಡು. ಅಂಚನೆ ಈ ಕಾರ್ ಶೀಟ್ ದೇವರ ಕಾಂಡೆ ಪಿದಂಡಲ ಪೂರ ಪೇಟೆ ಉಚ್ಚೆ ಆದ್ ಲಾಸ್ಟ್ ಬಿಟಿ ರಸ್ತೆ ಉಪ್ಪುನ ದೇವರನ್ನ ಕೊಳ ಉಂಡು ಟ್ಯಾಂಕ್ ಕಾಲನಿ ಬಂದ ಅಲ್ಪ ಲೆಪ್ಪುವ ಅಲ್ಪ ಸಾಧಾರಣ ಪ್ರತಿ ಸಲ ಅವ್ ರಾತ್ರಿ ಒಂಜಿ ಹೆಣ್ಮ 9 ಗಂಟೆ ಆಪುಂಡು ಪಂಡ ಇಡೀ ಕುಡ್ಲದ ವಾವ ಬೀದಿ ಉಂಡು ದೇವರನ ಸಮಾಜ ಬಾಂಧವ ಅಕಲ್ನ ಪೂರ ಇಲ್ಲಗ ಪಂಡ ಬೊಕ ಆನಿಲ ಒಂಜಿ ವಿಶೇಷತೆ ಉಂಡು ದಾದ ಪಂಡ ಕಾರ್ ಶೀಟ್ ಹಿಡ್ದು ದೇವರ ಬತ್ತದು ದೇವೇರು ಹೊರಪೋದು ಸಾವುಕಾರ ಬಾಪ ಇನ ಕುಟುಂಬದ ಕುಲ್ಲರೆ ಉಂಡು ಕುಟುಂಬದ ಅಕಲ್ನ ಇಲ್ಲಡ ಕುಲ್ಲರೆ ಉಂಡು ದಾಯಕ ಪಂಡ ಅಲ್ಪ ತಿಕ್ಕಿನ ಸುರುಕು ಬಂದು
ಪಂಡ 1736 ತುಂಬೆ ಇತ್ತಂದಲ್ಲ ಆ ಖ್ಯಾತಿ ಬತ್ತಿನಿ ಈತ ಪೂರ ಸಂಭ್ರಮ ಆಪು ನೀರಿಗೆ ಬಂಡ ವೀರ ವೆಂಕಟೇಶ ದೇವರಿಗೆ 1804 ಪ್ರತಿಷ್ಠೆ ಆಯ್ನ ಅಂಚಿನ ದೇವರು ಒಂಜಿ ಈ ಓಕುಳಿದಾನಿ ಎಂಚ ಪಿದಾಯ ಬತ್ತದ ಪೇಟೆ ಸವಾರಿ ಪೋಪೆರ ಆ ದೇವಸ್ಥಾನದ ಎದುರೇ ಉಂಡು ಇತ್ತೆ ಅಲ್ಪ ದಯಾನಂದ ಪೈ ಸತೀಶ್ ಪೈ ಕಾಲೇಜ್ ಬಂದು ನಿಕ್ಲಿಗೆ ತಿಕ್ಕೊಲಿ ಐತ ಕೈತಲುಪುನ ಇಲ್ಲೇ ಆ ಸಾಹುಕಾರ ಬಾಬಾ ಪೈ ದಕ್ಕಲ್ನ ಕುಟುಂಬದಕ್ಕಲ್ನ ಇಲ್ಲಿ ಅಲ್ಪ ಕಳಿಂಗ ಮರ್ತನ ಕೃಷ್ಣ ದೇವರನ್ನ ಒಂದು ಎಲ್ಲಿ ಗುಡಿ ಉಂಡು ಆ ಗುಡಿಟ್ಟು ಪೋದು ಅವರ ದೇವರು ಕುಲ್ಲೆರ ಉಂಡು ಪಂಡ ಮೂಲ ಸ್ಥಾನ ಬಂದು ಅಲ್ಪ ತಿಕ್ಕಿನಿ ಬಂದು ಅಂಚ ರಾತ್ರಿ ಅವಭ್ರತ ಸ್ನಾನ ಹಾಕೊಂಡು ಕೆರೆಟ್ ಬೊಕ ಅವಭ್ರತ ಸ್ನಾನ ಆದ ದೇವರು ಕೂಡ ದೇವಸ್ಥಾನಕ್ಕೆ ಬರ್ಪೇರು ಬೊಕ ಧ್ವಜಾರೋಹಣ ಹಾಕೊಂಡು ಅವರೋಹಣ ಹಾಕೊಂಡು ಆ ಧ್ವಜನ ಇರ್ತ ಕನಪೇರು ಅಲ್ಪಗ ಒಂದು ರಥೋತ್ಸವದ ಸಂಭ್ರಮ ಮುಗಿಯುಂಡು ಒಂದು ಪಂಡ 5 ದಿನದ ಒಂಜಿ ಗೌಜಿ ಗಮ್ಮತ್ತದ ಜಾತ್ರೆ ಬಟ್ ಈ ಇಡೀ ರಥೋತ್ಸವಡು ಐತಾತನೇ ಪಂಡ ಕೆಲವು ಪುರ ವಿಶೇಷತೆ ಉಂಡು ಅವೇನ್ ಯಾನ್ ಇಕ್ಲೆಗೆ ಪೂರ ನಕ್ಲೆಗೆ ಪನ್ನೋಡು ದಾದ ಪಂಡ ನಮಕ್ ಗೊತ್ತುಪ್ಪು ದಾದ ಪಂಡ ಪ್ರತಿದಿನ ವನಸುಂಡು ದೇವಸ್ಥಾನ ಪಂಡು ಅಂಡಲ ಒಂಜಿ ವನಸತ್ ಪ್ರತಿದಿನ ಕಾಂಡೆ ಗಂಜಿ ವನಸಲ ಉಂಡು ವೆಂಕಟರಮಣ ದೇವಸ್ಥಾನದ ಶ್ರೀನಿವಾಸ ಕಲ್ಯಾಣ ಮಂಟಪಡು ಅವು ದುಂಬುದ ಪದ್ಧತಿ ದಾದ ಪಂಡ ದುಂಬು ವೆಂಕಟರಮಣನ ಜಾತ್ರೆ ಪಂದ್ ಒಲ್ಪ ಬೇತೆ ಬೇತೆ ಊರದ ಕಲ್ಲು ಬತ್ತದ ಮುಲ್ಪ ಉಂತೊಂದಿತ್ತ ಅಪಗ ಲಾಡ್ಜ್ ಸಿಸ್ಟಮ್ ಇಜ್ಜಿ ಅಪಗ ಹೋಟೆಲ್ ಸಿಸ್ಟಮ್ ಇಜ್ಜಿ ಅಂಚ ದಾಲ ಇಜ್ಜಿ ಅಂಚ ವ್ಯವಸ್ಥೆಡ್ ಮಂತಿನಂಚಿನ ಒಂಜಿ ಗಂಜಿ ಊಟ ಕಾಂಡೆ ಸಾಧಾರಣ ಒಂಜಿ 7 ಗಂಟೆ 8 ಗಂಟೆ ಅನಗ ಶ್ರೀನಿವಾಸ ಕಲ್ಯಾಣ ಮಂಟಪಡು ಬತ್ತಿ ನಕ್ಲೆಗ ಗಂಜಿ ಊಟ ಸುರಾಪುನ ಅವು ಪಂಡ ಮೂಲವಾದ ಸುರ ಏನಿ ಪಿದಾಯಿದ್ದ ಊರದಕ್ಲೆ ಬರ್ಪೇರ್ ಮಾಡಿ ಅಂಡಲ ಇತ್ತೆ ಅವು ನಮ್ಮ ಪೂರ ಸೇರ್ದು ಅಲ್ಪ ಗಂಜಿ ಊಟ ಉಪ್ಕೊಂಡು ಅವೊಂಜಿ ವಿಶೇಷತೆ ದಾದ ಪಂಡ ಬರೇ ಮಧ್ಯಾಹ್ನ ಬೊಕ ರಾತ್ರಿ ಸಮಾರಾಧನೆ ಮಾತ್ರ ಅತ್ತ ಕಾಂಡೆದ ಗಂಜಿ ಊಟಲ ವೆಂಕಟರಮಣ ದೇವಸ್ಥಾನದ ರಥೋತ್ಸವ ಟೈಮ್ ತೂಯರ್ ತಿಕ್ಕೊಂಡು ಅಂಚನೆ ದೇವರನ್ನ ಸಮಾರಾಧನೆಯಿಂದ ಮನಸ್ಸು ಅವು ಕೆಲವು ಮಲ್ಪುನ ಪಾತ್ರೆಲು ಇಲ್ಲ ಆ ಪಾತ್ರೆಗೆ ಐಕೈಕ್ನ ಒಂಜಿ ಪುದರ್ ಉಂಡು ಬೊಕ ಅಂಚಿಂಚಿನ ಐಟಮ್ ಆ ಪಾತ್ರೆ ಮಲ್ಪೊಡು ಬಂದು ರಾಮ ಕಟಾರ ಲಕ್ಷ್ಮಣ ಕಟಾರ ಅಂಚಿನ ಒಂಜಿ ಆ ಪಾತ್ರೆಗೆ ಪುದರ್ ರಾಮ ಕಟಾರ ಡೇಪಲ ಸಾರೇ ಆವಡು ಲಕ್ಷ್ಮಣ ಕಟಾರಡ ತೋವೇನೆ ಆವಡು ಅಂಚಿನ ಕೆಲವು ಪುರ ಮಾಹಿತಿ ಬಂಡ ಉಲ್ಲೇಖ ಉಂಡು ಅಂಚನೆ ನಮ್ಮ ತೂವಲಿ ಆ ಏತು ಮಲ್ಲ ಅಂಡಲ ಉಪ್ಪಡು ಆ ಕಾರ್ ಶೀಟ್ ಬತ್ತದ ಸ್ವಯಂ ಸೇವಕ ಪಂಡ ಒಂದು ಪೂರ ಮಲ್ಪುನಿ ಬ್ಯಾಚ್ ವೈಸ್ ಆದ ಮಲ್ಪುನ ಏರ್ ಪಂಡ ಜನಕಲೆ ಬತ್ತ ಅಲ್ಪ ಬೆನ್ಪುನ ಬೊಕ ಅಕಲೆ ಮಲ್ಪುನಿ ಬೊಕ ಒಂದು ಪೂರದ ಪಂಡ ದೇವರನ್ನ ಪ್ರಸಾದ ಬಂದು ಸಮಾರಾಧನೆ ಜನಕಲ ಅವೇನು ದೆತೊನ್ನ ಅಂಚನೆ ದೇವಸ್ಥಾನದ 4 ಸುತ್ತುಗ್ಲ ವನಸ ಹಾಪುಂಡು ಸಾಧಾರಣ ಒಂಜಿ 5 ಆಜಿ ಸಲ ಪಾಪುಂಡು ಬೊಕ ಇತ್ತೆ ದೇವಸ್ಥಾನದ ಪಿರವುಡು ರಾಜಾಂಗಣ ಬಂದಾತನ ಅಲ್ಪಲ ವನಸಗ ಪಾಡುವೇರು ಬೊಕ ಪ್ರಾಯ ಐನಕ್ಲೆಗ್ ಕೈತಲ ಮಹಾಮಾಯ ದೇವಸ್ಥಾನ ಬಂದುಂಡು ಅಲ್ಪಲ ವನಸಗ ವ್ಯವಸ್ಥೆ ಮಲ್ಪೇರು ಅಂಚ ಒಂಜಿ ಸಾಧಾರಣ ಒಂಜಿ ದಿನ ಸಾಧಾರಣ ಪಂಡ ಒಂಜಿ 25-30 ಸಾವಿರ ರಥೋತ್ಸವ ದಾನಿ ಆತು ಒಂಜಿ ಲಕ್ಷ ಆಯ್ತ ಮಿತ್ತು ಜನ ಬತ್ ವನಸ ಮಂತ್ ಪೋಪೇರು ಅಂಚಿನ ಒಂಜಿ ಗೌಜಿದ ಗಮ್ಮತ್ ನಮ್ಮ ಕುಡ್ಲದ ರಥೋತ್ಸವ ಇತ್ತೆ ನಮ್ಮ ತೂಂದುಲ್ಲ ದಾದ ಪಂಡ ಟೆಕ್ನಾಲಜಿಕಲಿ ನಮ್ಮ ಅಡ್ವಾನ್ಸ್ ಆತ ಅಂಡಲ ಒಂದು ಕುಡ್ಲದ ತೇರು ಬಂದಾಗ ಏರೇ ಉಪ್ಪಡು ಪಂಡ ಬೆಂಗಳೂರು ಉಪ್ಪಡು ಆಯ್ ದುಬೈ ಉಪ್ಪಡು ಬಾಂಬೆ ಉಪ್ಪಡು ಆಯ್ ಒಂದು 5 ದಿನ ರಜೆ ಮಾತ್ರ ಆಯ್ ರಿಸರ್ವ್ ಮಂದಿ ದೀಪೆ ದಾಯ ಪಂಡ ಕುಡ್ಲದ ತೇರು ಪೊಡಿಯಾಲ್ ತೇರಿಗೆ ಪೋವಡೆ ಬೊಕ ಅಲ್ಪ ದೇವರನ್ನ ಸೇವೆ ಮಲ್ಪಡೆ ಬಂದು ದಾದಾದ ಕಲ್ಚರ್ ಬತ್ತನಲ್ಲ ವೀಕೆಂಡ್ ಕಲ್ಚರ್ ಇತ್ತು ನಮ್ಮ ರಥೋತ್ಸವ ಸುರಾಣ ನಮ್ಮ ಕೆಲವು ಸಲ ಇಲ್ಲಗೆ ಪೋಪುಂದನೆ ಇಜ್ಜಿ ಪಂಡ ಮೀರ್ ಆಯ್ಕೆ ಮಾತ್ರ ಪೋಪುಂದಿ ಪಂಡ ಕಾಂಡೆ ಗಂಜಿ ಮನಸ ಹಾಪುಂಡು ದೇವಸ್ಥಾನ ಉತ್ಸವ ಸುರ ಹಾಪುಂಡು ದೇವರನ್ನ ಬೇಲೆ ಉಪ್ಪುಂಡು ಅಲ್ಪ ಆಯ್ತು ಬೊಕ್ಕ ಬಯ್ಯಗ ಸಮಾರಾಧನೆ ಸುರ ಹಾಪುಂಡು ರಾತ್ರಿ ಪನ್ನಾಗ ಇಡೀ ಕಾರ್ ಶೀಟೆಡ್ ಲೈಟ್ ಆಫ್ ಹಾಪುನ ಪಂಪುನ ವಿಷಯನೇ ಇಜ್ಜಿ ಇಡೀ ರಾತ್ರಿ ಅಲ್ಪ ಸಂತೆ ಉಪ್ಪುರ ಉಪ್ಪುಂಡು ಐಟ್ ತಿನ್ಪುನ ಅಲ್ಪನೆ ಕುಲ್ದ ಪಾತೆರ್ನ ಏತೇತೋ ದುಂಬುದ ನಮ್ಮ ದೋಸ್ತುಲು ನಮ್ಮ ಕುಟುಂಬದಕಲು ನಮ್ಮ ಅತಿಥಿಲು ಅಂಚ ಒಂಜಿ ಇಡೀ ಆ ರಥ ಬೀದಿ ಪಂಪುನ ಉಂಡು ಒಂಜಿ ಸಮ್ಮಿಲನ ಒಂಜಿ ಕೇಂದ್ರ ಹಾಪುಂಡು ಅಂಚನೆ ಬೊಕ ಒಂಜಿ ಎಲ್ಲಿ ಪ್ರಾಯ ಬಂದಿಜ್ಜಿ ಯಾನ್ ಸಾಧಾರಣ ಒಂಜಿ 3ನೇ ಕ್ಲಾಸ್ 4ನೇ ಕ್ಲಾಸ್ ಉಪ್ಪುನಗನೆ ನಮ್ಮ ಅಪ್ಪಗೆ ಎಂಕ್ಲೆ ಬಲಸರ ಆಪುಜಿ ಪಂಡ ಗಟ್ಟಿದ ನಮ್ಮ ಖಾಲಿ ಉಪ್ಪುನ ಒಂದು ಪಾತ್ರೆ ಉಂಡು ಅವು ಪದಂ ಬಲ್ಪುನ ಪುರ ಪಂಡ ವಾ ಮಟ್ಟಡ ಅಂಡಲ ಎಂಚ ಅಂಡಲ ಕಾರ್ ಶೀಟ್ ವೆಂಕಟರಮಣನ ಸೇವೆ ಮಲ್ಪೋಡು ಕಾರ್ ಶೀಟ್ ನಮ್ಮ ರಥೋತ್ಸವದ ಭಾಗಿ ಆವಡು ಪಂಪುನೇ ಒಂಜಿ ಸಂಭ್ರಮ ಆ ಟೈಮ್ ಅಂಚನೆ ಒಂಜಿ ಪ್ರಮುಖವಾದ ಅಂಶದ ಪಂಡ ದೇವರ ರಥಾರೋಹಣ ಆಪುನೆ ರಥಾರೂಢರ ಆಪರೆ ಆ ಟೈಮ್ ಅಪ್ಪಗ ನಮ್ಮ ತೂ ಏತು ಜನಕಲು ಆ ಜನಕಲು ಅಲ್ಪ ಆ ಇಡೀ ಕಾರ್ ಶೀಟ್ ರೋಡೇ ತೋಜಿ ಅಂಚಿನ ಮಟ್ಟದ ಜನಕಲು ಉಂತದು ದೊಡ್ಡ ಕೈಲ ತರತಮಿದ್ದೀದು ಆ ದೇವರ ಲೆಪ್ಪೇರು ಬಕ ಈ ರಥ ಅಕಲು ವೈಪೇರು ಬಕ ಇಡೀ ವರ್ಷ ಆ ದೇವರು ಆ ನಮ್ಮ ಜೀವನದ ರಥ ವೈಪೇರು ಪಂಪುನ ಒಂಜಿ ಭಾವ ಈ ಸಮುದಾಯದ ಉಂಡು ಅಂಚ ಪಡಿಯಾಲ ವೆಂಕಟರಮಣ ದೇವಸ್ಥಾನ ಬೊಕ ರಥೋತ್ಸವ ಪಂಡ ಇನಿ ಒಂಜಿ ಸಾರ್ವಜನಿಕ ಒಂಜಿ
ಅದು ಪೂರ ಜನ ಬತ್ತ ಸೇರ್ನ ಬೊಕ ವೆಂಕಟರಮಣ ಪಂಡ ಒಂಜಿ ಆಕರ್ಷಣೆ. ಇದು ನಮ್ಮ ತಿರುಪತಿ ಬಂದು ತೂಪ, ತಿರುಪತಿಗೆ ಎಂಚ ಜನ ಪೋಪೆರ ಅಂಚನೆ ವರ್ಷ ವರ್ಷ ಪೋಯಿನಂಚನೆ ಈ ಕುಡ್ಲದ ರಥೋತ್ಸವಗ್ ಕೊಡಿಯಾಲ ತೇರುಗ್ ಜನ ಜಾಸ್ತಿ ಆಯ್ನ ಆತಿ ಶಿವೈ ಇನಿಮಿಟಲ ಕಮ್ಮಿ ಆತಿಜಿ. ಬೊಕ ಅವು ಪ್ರತಿ ವರ್ಷ ಎಂಚ ಆಪುಂಡು ಏತಿ ಗೌಜಿ ಬೋಡು ಆ ಗೌಜಿನ ಆ ದೇವೇರು ದೆತೊಂದುಲ್ಲೆರು. ಬೊಕ ಈ ಇಡೀ ಸಮುದಾಯಗ್ ಒಂಜಿ ಬೆರಿ ಕುಂತಿನ ಏರ್ ಪಂಡ ಅವು ಬೇರೆ ವೆಂಕಟೇಶ ದೇವರನ ಆಶೀರ್ವಾದ ಅಂಚ ಇಂಚ ಶೈವಾರಾಧಿಕ ಆದಿತ್ತನಲ್ಲ ಮಧ್ವಾಚಾರ್ಯರ್ನ ಇನ್ಫ್ಲುಯೆನ್ಸ್ ಈ ಜಂಡ ಬೇತೆ ಬೇತೆ ಕಾರಣದಾದಕ್ಕೂ ಒಂದು ವೈಷ್ಣವ ತತ್ವವನ್ನು ಸ್ವೀಕಾರ ಮಂತೇರು. ಅಂಚನೆ ಅಕ್ಲೆಗ್ ಪ್ರಮುಖ ಆದ ಉಂತಿನ ಏರ್ ಪಂಡ ನಮ್ಮ ವೀರ ವೆಂಕಟೇಶ ದೇವೇರು. ಎಂಕ್ ಈ ವಿಷಯ ಪಾತೆರ್ಗ ಅವಕಾಶ ಮಂತ ಮಸ್ತ್ ಖುಷಿ ಅಂಡದಾಯ ಪಂಡ ಎನ್ನ ಆಕ್ಚುಲಿ ಮಾತೃಭಾಷೆ ತುಳು ಸುರುಕ ಪಂಡೆ ಏನು ಇನಿ ಇಡೀ ಪ್ರೆಸೆಂಟೇಶನ್ ಅಂತೆ ಕನ್ನಡ ಮಲ್ಪಕ ಬಂದ ನಿರ್ಧಾರ ಮಂತಿದ್ದೆ ನಾನು ಎನ್ನ ರಾಹುಲ್ನೊಟ್ಟಿಗೆ ಪಾತಿರ್ಲ ಅಂಡಲ ಅವರ ಸುರು ಮಂತಿ ಬೋಕ ಹೆಂಗ್ ಉಂತಾ ಆತಿಜಿ ಎನ್ನ ಇಡೀ ಪ್ರೆಸೆಂಟೇಶನ್ ತುಳುಟೆ ಮಂತೆ ಮಸ್ತ್ ತಪ್ಪಾದಪ್ಪು ಪಂಡ ಪ್ರೊನೌನ್ಸಿಯೇಷನ್ ಆದಪ್ಪು ಶಬ್ದಲ್ ಆದಪ್ಪು ನಿಖಿಲ್ ಪೂರ ಕೇಂದೇರು ದಾದ ತಪ್ಪಿತ್ತನಲ್ಲ ಅವನ್ ಹೆಂಗ್ ಪೂರ ನಿಖಿಲ್ ಮಾಫ್ ಕೊರಡು ಬಂದೆ ನಾನು ಬಂದ್ ಮೂಲೆಗೆ ಉಂತಾವೆ. ಧನ್ಯವಾದ ಸರ್. ಇರಗೆ ತುಳು ಬರ್ಪುಜಿಂದ ಏರೆಗ್ಲ ಪನ್ನಿರ ಸಾಧ್ಯಜ್ಜಿ ಸರ್. ಆತ ಶೋಕದ ತುಳುಟ್ಟು ಇರ್ನ ಒಂಜಿ ಕೊಳಬುನು ಕೊರಿಯಾರು ಸರ್. ಇರು ವೆಂಕಟರಮಣ ದೇವರು ಒಕ್ಕ ವೀರ ವೆಂಕಟೇಶ ದೇವರನ ಸ್ಥಾಪನೆ ಕುಡ್ಲಾಡು ಇಂಚ ಆಡು ಒಕ್ಕ ಜಾತ್ರದ ಬಗ್ಗೆ ಊರುದಕ್ಕಲು ಭಾಗವಹಿಸಾದ ಪಡೆಯಿನ ಉತ್ಸಾಹದ ಬಗ್ಗೆ ಬಾರಿ ಪೊರ್ಲುಡು ವಿವರಣೆ ಕೊರಿಯಾರು ಸರ್. ಆತ ಮಾತ್ರ ತಂದೆ ಈರು ಪುಟ್ಟಿನ ಊರು ವೆಂಕಟರಮಣ ದೇವಸ್ಥಾನದ ಪರಿಸರ ಪಂಪಿನಕ್ಕೆ ಎನ್ನಗ ಬಾರಿ ಸಂತೋಷ ಆಪುಂಡು. ಕೊಡಿಯಾಲ್ ತೇರ್ದ ಬಗ್ಗೆ ಪೊರ್ಲುಡು ಒಲಬು ಕೊರಿನ ಇರೆಗ್ ಉಡಲ ತಿಂಜಿನ ಸೊಲ್ಮೆಲು ಸರ್. ಇತ್ತೆ ನಮ್ಮ ಮಲ್ಲ ಬಿಲ್ಲೆರಾಯಿನ ಶ್ರೀ ಶಿವರಾಮ್ NMPTದ ನಿವೃತ್ತ ಟ್ರಾಫಿಕ್ ಇನ್ಸ್ಪೆಕ್ಟರ್ ಮೇರು ಯಕ್ಷಗಾನ ಕಲಾವಿದರ್ಲ ಅಂದು ಯಕ್ಷಗಾನ ಗುರುಕುಲ್ಲ ಅಂದು ಮೇರನ ಊರು ಪಣಂಬೂರು. ಮೇರ್ನ ಅಪ್ಪ ಶ್ರೀ ಮೋನಪ್ಪ ಪೂಜಾರಿ, ಅಮ್ಮ ಶ್ರೀಮತಿ ದೇವಿ, ಮೇರ್ನ ಕೈಪತ್ತಿನಾರು ಶ್ರೀಮತಿ ಪುಷ್ಪಲತಾ. ಮೇರೆಗ್ ಪೂಜಿ ಜೋಕುಲು ಲಿಖಿತ್ ಲೇಖನ್ ಬೊಕ್ಕ ಚಿಂತನ. ಯಕ್ಷಗಾನದ ಸಾಧನೆಗ್ ಮೇರೆಗ್ ಮಸ್ತ್ ಪ್ರಶಸ್ತಿಲು ಬೈದಿದ್ದು. ಯಕ್ಷಗಾನ ಕಲಾರಂಗ ಉಡುಪಿ ಪ್ರಶಸ್ತಿ, ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ, ಯಕ್ಷ ತೇಜೋ ಪ್ರಶಸ್ತಿ, ಯಕ್ಷದ್ರೋಣ, ಕಲಾರಂಗ ಸಾರಥಿ, ಯಕ್ಷ ಬ್ರಹ್ಮ, ಕಟೀಲ್ ಶ್ರೀ ಗೋಪಾಲಕೃಷ್ಣ ಅಸ್ರಣ್ಣ ದತ್ತಿ ಪ್ರಶಸ್ತಿ, ಆಂಧ್ರ ಪ್ರದೇಶ ಸರಕಾರೊಡ್ದು ಕರುನಾಡ ಕಲ್ಪತರು ಪ್ರಶಸ್ತಿ, ಸೌರಭ ರತ್ನ ರಾಜ್ಯ ಪ್ರಶಸ್ತಿ, ಲಯನ್ಸ್ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ. ಆತ ಮಾತ್ರ ತಂದೆ ಸುಮಾರು 350 ಸಂಘ ಸಂಸ್ಥೆಲು ಬೇರೆಗೆ ಸನ್ಮಾನ ಮಲ್ತದಿರಂದು ಪನಿಯರೆ ಪೆರ್ಮೆ ಆವೊಂದುಂಡು. ಮೇರೆ ಸುಮಾರು 74 ಯಕ್ಷಗಾನ ತರಬೇತಿ ತಂಡೊಲೆಯನ್ನು ಕಟ್ಟದು ಗೊಲೆಪಾತೆರು. ಐಟ್ ಒತ್ತಾಜಿ ಮಹಿಳಾ ತಂಡ ಒಕ್ಕ ಆಜಿ ಜೋಕುಲಿನ ತಂಡ ಆದುಂಡು. ಮೇರು ಹವ್ಯಾಸಿ ಕಲಾವಿದೆ ಒಕ್ಕ ಮೇಳದ ಕಲಾವಿದೆ ಗುರು ಮಾತಲ ಅಂದು. ಮೇರೆಗ್ ಅಂತಾರಾಷ್ಟ್ರೀಯ ಮಟ್ಟದ ಕಾಲೇಜು ಯಕ್ಷಗಾನ ಸ್ಪರ್ಧೆಡ್ ಅತ್ಯುತ್ತಮ ನಟ ಪ್ರಶಸ್ತಿ ತೆಗೆದುಂಡು. ನಮ್ಮ ತುಳುನಾಡದ ಗಂಡು ಕಲೆನ ಜಗತ್ತಿಗೆ ತೋಜಾದ್ ಮೆಚ್ಚುಗೆ ಪಡೆಯಿನ ಸರ್ ಇರ್ನ ಪಾತೆರ ಕೇನರೆ ಉಮೇದುಡುಲ್ಲ ಇತ್ತೆ ಇರ್ನ ಪಾತೆರ. ನಾನು ಶಿವರಾಮ್ ಪಣಂಬೂರು, ಹವ್ಯಾಸಿ ಯಕ್ಷಗಾನ ಕಲಾವಿದೆ. ನಾನು ಪಣಂಬೂರು ಪುಟ್ಟದು ಈ ಪರಿಸರಡು ಎನ್ನ ಶಿಕ್ಷಣ ಎಲ್ಲ ಪ್ರಾಥಮಿಕ ಪ್ರಾಥಮಿಕ ಶಿಕ್ಷಣವನ್ನು ಪಣಂಬೂರು ಮಾಡ್ತದೆ. ಬೊಕ್ಕ ನಾನು ವಿದ್ಯಾದಾಯನ ಶಾಲೆ ಹೈಸ್ಕೂಲ್ ಬೊಕ್ಕ ಕಾಲೇಜ್ BCom ಮಾಡ್ತೀನಿ. ಭಾಷೆ ತುಳು ಭಾಷೆ ಈ ಪರಿಸರಡು ಅಂತೆ ಮುಕ್ತವಾದುಂಡು. ನಮ್ಮ ಪೊರ್ಲುದ ಭಾಷೆ ತುಳು. ನಮ್ಮ ಪಂಚದ್ರಾವಿಡ ಭಾಷೆ ಈ ದಕ್ಷಿಣ ಭಾರತದ ಪಂಚದ್ರಾವಿಡ ಭಾಷೆ ತುಳುಲ ಒಂಜಿ ಅಂಡ ನಮ್ಮ ಐಕೊಂಜಿ ಮಾನ್ಯತೆ ಗೋರುಂದು ಮಸ್ತು ಹೋರಾಟ ಪಟಿಗೆ ಮಲ್ದ ನಂಗೆ ಅವು ಸಾಧನೆ ಮಲ್ಪರ ಆತಿಶ್ ದಾಯಿಗೊಂಡು ಗೊತ್ತುಜಿ ನಮ್ಮ ಅಧಿಕಾರಿನ ಇಚ್ಛಾಶಕ್ತಿಯ ಕೊರತೆನ ಒಂದು ಪಣಿಯರ ಇತ್ತೆಂಜಿ ಭರವಸೆ ತುಳು ಭಾಷೆಗಳ ಒಂದು ಅಂಚಿನ ಸ್ಥಾನಮಾನ ತಿಕ್ಕು ಪಂಪಿನ ಒಂದು ಆಸೆ ದಾಯಂದಿಗೆಂಡ ನಮ್ಮ ಪೂಜ್ಯ ವೀರೇಂದ್ರ ಹೆಗಡೆ ಇತ್ತೆ ಸರಕಾರದ ಒಂದು ಅಂಗ ಅದು ಡಿಲಿವರಿ
ಆರ್ನ ಮದಿಪುಗು ಖಂಡಿತ ಅಲ್ಪ ಒಂಜಿ ಮಾನ್ಯತೆ ತಿಕ್ಕು ಪಂಪಿನ ವಿಶ್ವಾಸ ಅನ್ಕೊಂಡು ತುಳು ಭಾಷೆಗಳ ಮಾನ್ಯತೆ ತಿಕ್ಕೋರು ಅವು ಒಂಜಿ ಮೆರವಡು ಒಂದು ಆಸೆ ಖಂಡಿತ ತುಳುನಾಡು ಜನಕನ ಹಿರಿಯರು ಅಂತ ವಿಶ್ವಾಸ ಅನ್ಕೊಂಡು ನಮ್ಮ ಶಾಲೆಗೆ ಹೋನಾಗ ಎಲಿಮೆಂಟರಿ ಹೈಸ್ಕೂಲು ಮಟ್ಟೋರು ತುಳು ಭಾಷೆ ತುಳು ಪಾತೆಂಡ ಅದಕ್ಕೊಂದು ಕೀಳರ ಮೆತ್ತನೆ ತುಳು ಪಾತಿರ್ವೇನು ಅಂತೂ ಇಂಗ್ಲೀಷ್ ಮೀಡಿಯಮು ಶುರುವಾಗಬೇಕ ತುಳು ಪಾತೆರೇನೆ ಇಜ್ಜೀವನ ಪಂಚ ಒಂಜಿ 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 ಅನೌನ್ಸ್ ಆಗುವಂತೆ ಒಂಜಿ ಉಂದು ಬರ್ತದೆ ಕಾನೂನು ಪಾತೆರೆ ಬಲ್ಲಿ ಅದಕ್ಕೆ ಪನಿಷ್ಮೆಂಟ್ ಉಂಟು ಇತ್ತೀನ ಅನ್ಕೊಂಡ ತುಳು ಭಾಷೆಗೆ ಮಸ್ತ್ ಮಾನ್ಯತೆ ಕೊಡುವುದಿಲ್ಲ ನಮ್ಮ ಜಿಲ್ಲೆದವರು ಜಿಲ್ಲೆದ ಜನಕರು ಬೇತೆ ಬೇತೆ ರಾಜ್ಯಗಳಲ್ಲಿ ನಮ್ಮ ಅಲ್ಪ ಅವರು ಅಂತಾರಾಷ್ಟ್ರೀಯ ಮಟ್ಟುಳ್ಳ ತುಳುವೇರು ಉಳ್ಳೇರಲ್ಪ ತುಳುವೇರು ಇಚ್ಚುದು ಅಲ್ಪ ತುಳು ಭಾಷೆದ ಸಂಘ ಸಂಸ್ಥೆಯನ್ನು ಮಾಡ್ತದೆ ತುಳು ಭಾಷೆಗೆ ಮಸ್ತು ಪ್ರೋತ್ಸಾಹ ಕೊಡುವುದಿಲ್ಲ ನಮ್ಮ ಊರುಳ್ಳ ತುಳು ಭಾಷೆದ ನಾಟಕಗಳು ತುಳು ಯಕ್ಷಗಾನ ತುಳು ಸಿನಿಮಾ ಒಂಜೆ ಮನೆ ಮಿಂಚನು ಮಾತಾ ಜನಕುಲೇದ ತುಳು ಮೋಕೆ ಉಂಡು ಅವು ತುಳು ಮಿತ್ತು ಬರಡು ಕೊಂಚ ಆಸೆಲವು ತುಳು ನಾಟಕ ಸಂಘಗಳು ಬೋಟ್ನಾತುಂಡು ತುಳು ಯಕ್ಷಗಾನ ಎಲ್ಲ ಮಸ್ತ್ ನಡತಲು ತುಳು ಸಿನಿಮಾಲ ಒಂಜಿ ನಮ್ಮನೆ ಪೈಪೋಟಿಡು ಅಂತೂ ತುಳು ಭಾಷೆ ಉಜ್ಜಮ್ಮನಿಡು ಮೆರೆಯುಡು ಬಂದ್ಬಿಡ ನಮ್ಮ ಒಂದು ಕಣ ಅವು ಆಪುಣ ಒಂದು ವಿಶ್ವಾಸ ತುಳು ಭಾಷೆಗೆ ಬೋಡ್ತಾತು ಕುಣಿತೇರಿ ಇತ್ತೆ ನಮ್ಗೆ ತುಳು ಭಾಷೆ ಆಯ್ತಾ ಅಕ್ಷರ ತುಳುತ ಅಕ್ಷರ ಸುರುಕು ಇತ್ತದ ಒಂದು ಹಿಡನ್ ಬಣ್ಣದ ಓಲ ದೆಂಗತಿತ್ತ ಅವೇನು ಉತ್ಸಾಹಿಲು ಇದಾಗಂತೆ ಇತ್ತೆ ಅಲ್ಪ ತುಳು ಭಾಷೆ ಅಲ್ಪ ಅಂತ ಕಮ್ಮಟೋಳು ತರಬೇತಿ ಕೇಂದ್ರ ಉಂಡು ತುಳು ಭಾಷೆ ಎಂಟು ತುಳು ಭಾಷೆ ಬರೆಯ ಬರ್ಬಿಟ್ಟು ಯಾಕೆಂಡ ತುಳು ಭಾಷೆ ಚಾಲ್ತಿಗೆ ಬಂದಾಗ ಎಂಕ್ಲಾಗಿ ಒಂದು ಕರಿದಾನ ಅವು ಆಪಿ ಅಂತಂದು ಯಾನು ವಿನಂತಿದ್ರು ಮಸ್ತು ಕೊಡಿ ಯಾನು ಸಂಘ ಸಂಸ್ಥೆಗಳ ಪಾತ್ರ ಬಂತೆ ನಿಕ್ಕಲು ತುಳು ಭಾಷೆನ ಜೋಕುಲಿಗೆ ಕಲ್ಪವಂಚಿನ ವ್ಯವಸ್ಥೆ ಮಾಡ್ತಾರೆ ಆ ಭಾಷೆ ತೆರೆ ಜೋಕು ಅಪಗ ಒಂದು ಅಭಿವೃದ್ಧಿ ಆಗ ನಮ್ಮ ತುಳು ಭಾಷೆಯನ್ನು ಬರೀ ನಾವು ಮಲಯಾಳದಲ್ಲಿ ಹಾಕೋದು ಕೆಲವರಿಗೆ ಅರ್ಥನೇ ಆಗಿ ಗೊತ್ತಾಗ ಎದ್ದು ಕೊಡಿ ತುಳು ಭಾಷೆ ಹೋಟೆಲ್ದ ಪುದಾರ ದೇವಸ್ಥಾನದ ಪುದಾರ ಅಂಗಡಿದ ಪುದಾರ ಬರೆದಿಪ್ಪೇರು ನಂಗೆ ತೂನಾಗ ಹೂ ಭಾಷೆಯನ್ನ ಅಂದಾಜ ದಯವಿಟ್ಟು ನಂಗೆ ಭಾಷೆ ಗೊತ್ತಿದೆ ಅಂತ ಎನ್ನೊಂಜಿ ವಿನಂತಿಗೆಂಡ ಮಾತಿರ್ಲ ತುಳು ಭಾಷೆ ನಿತ್ಯ ಜೋಕು ಕಲ್ಪವು ಕಲ್ತಿದ ಅವು ವ್ಯಾಪ್ತಿ ಮಲ್ಲವು ತುಳು ಭಾಷೆಗೆ ಒಂದು ಇತಿಮಿತಿ ಪಂಪಿನ ಇತಿಮುಟ ಇಚ್ಚಿ ಅವು ವಿಸ್ತಾರ ಬರಡು ಪಂಪಿನ ದೃಷ್ಟಿ ಮಾತೆಲ್ಲ ಅವೇನು ಇದು ಮಾಡ್ತೇವೆ ಎದ್ಕೊಂಡು ತುಳು ಭಾಷೆ ಮಸ್ತ್ ಎತ್ತರಗೆ ಬರ್ತಂಡ ದಾದಾ ಬಂದ್ಕಂಡ ತುಳುಟು ಉದ್ಯೋಗದ ದಿಕ್ಕುಚ್ಚು ಅವು ಕನ್ನಡ ಇಂಗ್ಲಿಷ್ ಎತ್ತಿಕೊಂಡು ಅಂತಂದು ನಮ್ಮ ಇಲ್ಲದ ನಮ್ಮ ಅಪ್ಪೆ ಭಾಷೆ ತುಳು ಯಾವೊಂಜಿ ವಿಷಯ ಮಾಡ್ಬೇಕಂಡ ಕನ್ನಡ ಅವು ನಮ್ಮ ವಿದ್ಯಾಭ್ಯಾಸವನ್ನು ಕಲ್ತಿನಂಚಿನ ಭಾಷೆ ಅವೇನು ನಮ್ಮ ಅಪ್ಪ ಭಾಷೆ ಅಂದ್ರೆ ಏನದ ನಮ್ಮ ಕನ್ನಡಕ್ಕೆ ಪ್ರೋತ್ಸಾಹ ಕೊಡ್ಪ ಅಂದ್ರೆ ಕನ್ನಡ ಜನಗಳು ತುಳುಕು ಆತ ಪ್ರೋತ್ಸಾಹ ಕೊಡ್ಬೇಕು ಕನ್ನಡದ ಚಳವಳಿಕೆ ತುಳುವೆರು ಆಯ್ಕೆ ಬೋರ್ತ್ನಾಥ ಬೆಂಬಲ ಕೊಡ್ಬೇಕು ತುಳುತ ದಾದಾನ ಚಳವಳಿಯ ಒಂದು ದಾದಾನ ಕಾರ್ಯಕ್ರಮ ಇತ್ತಂಡ ಕನ್ನಡದ ನಂಗೆ ಆತ ಪ್ರೋತ್ಸಾಹ ಕೊಡ್ಪೂಜೆ ಅವು ಕೊರಡು ಅನ್ಕೇಳಿ ಆ ತುಳುಲ ಕನ್ನಡ ಒಂಜಿ ಅಪ್ಪ ನಡಿ ಗೋಪುಲ ಆ ಬಾಂಧವ್ಯ ನಮ್ಮ ಊರಿಂದ ತುಳು ಭಾಷೆಲ ಅಭಿವೃದ್ಧಿ ಆಪನು ಕನ್ನಡಗಳು ನಮ್ಮ ಪ್ರೋತ್ಸಾಹ ಕೊರಡು ಅಂತ ಅದು ಒಂದು ಸಾಮರಸ್ಯ ಬೊಳೆ ಬಡು ಪಂಪಿನ ಆಸೆಯಲ್ಲ ಒಕ್ಕ ತುಳು ಭಾಷೆಗೆ ಲಿಪಿ ಬರ್ತಂಡ ಆಫೀಸಿರ್ಬೋದು ಉದ್ಯೋಗ ಮಾಡ್ತಾರೆ ಕಷ್ಟ ಇಜ್ಜಿ ಯಜಮಾನ್ರು ಕನ್ನಡ ಇಂಗ್ಲೀಷ್ ತಗೋ ಯಾರು ಬೇರೆ ಯಾವ ಆಂಡ ತುಳು ಭಾಷೆ ನಮ್ಮ ಭಾಷೆ ಆಯ್ತು ಮೋಕೆ ಉಂಟು ಒಂಜಿ ಈ ಮಾನ್ಯತೆ ನಂಗೆ ತುಳು ಭಾಷೆಗೆ ಮಾನ್ಯತೆ ಸರ್ಕಾರದ ತಿಕ್ಕನ್ನಿಟ್ಟ ಹತ್ರ ನಮ್ಮ ಒಂಜಿ ವಿಭಾಗದ ಜನಗಳು ಅಂದ್ರೆ ಅದರಂತೆ ಟೆನ್ಷನ್ ಅದರಂತೆ ಆಯ್ತ ಬಗ್ಗೆ ಜಾಸ್ತಿ ಉಮೇದು ತುಳುಕು ಪ್ರತ್ಯೇಕ ರಾಜ್ಯ ಬೋರ್ಡು ನಮಗೆ ಬೇಡಿಕೆ ಬರ್ತೇನೆ ಅಂಡ್ ಅವು ಆತ ಸಮಂಜಸ ನಮ್ಗೆ ರಾಜ್ಯ ಬೋರ್ತಾತೊಂದು ಈ ರಾಜ್ಯ ತುಳುನು ನಮ್ಮ ಒಂದು ಭಾಷೆ ನಮ್ಮ ಭಾಷೆ ಅದು ತುಳುವೆರ ಜೀವನಗಳು ತುಳು ಮೆರೆವಾಡು ಪಂಪಿನ ಅಭಿಲಾಷೆ ಬೊಕ್ಕ ಯಾನು ನೇರು ತುಂಬಿತ್ತೆ ನಮ್ಮ ಸಿರಿಯಾನ ತೇರು ಪಂಪಿನ ವಿಚಾರವಾದ ಭಾರಿ ಪೊಲುದ ವ್ಯಾಖ್ಯಾನ ಮಾಡ್ತೇವೆ ನಂಗೆ ಗೊತ್ತಿದ್ದ ವಿಷಯವನ್ನು ಮಸ್ತು ತೆರೆಯೋಣ ಸಾಧಾರಣ 3:15 ಯಾರನ್ನ ಪೊಲ್ಲುದ ತಾತೆರ
ನಮ್ಮ ಬರಿತೇ ಪಂಜ ಕೊಡಿಯಾಲ್ತೆ ಬಾರಿ ಪೊರ್ಲುನಾರು ವಸ್ತು ವಿಷಯ ಸಂಗ್ರಹ ಮತ್ತು ವಿಚಾರಣೆ ವಿವರವನ್ನು ಕೊರಿಯರು ಮತ್ತು ಸಂತೋಷ ನಾರೇಗ ಕೃತಜ್ಞತೆ ಸಲ್ಲಿಸಾವೆ ಬೊಕ್ಕ ಈ ಕಾರ್ಯಕ್ರಮ ಕೊಡಿಯಾಲು ತೇರು ಪಂಚ ಈ ಕಾರ್ಯಕ್ರಮ ಸಂಖ್ಯೆಯನ್ನು ಒಂದು ಆಹ್ವಾನಿಸಿದ ಪಾತೇರ ಅವಕಾಶ ಕೊಡ್ಲಿಕ್ಕೆ ನಿಖಿಲ್ ಮಾತಿಲ್ಲ ಬೊಕ್ಕ ಆಯ್ಕೆ ಸಂಘಟಕರ ಮೊದಲು ಮಾಧವಿರಲಿಲ್ಲ ಡಾಕ್ಟರ್ ಮಾಧವಿ ಬೊಕ್ಕ ವೇದಸ್ಮಿತಾ ಒರಿಜಿನ ಮಾತಿರಲಿಲ್ಲ ಎನ್ನ ಭಕ್ತಿಪೂರ್ವಕ ಪ್ರೀತಿಪೂರ್ವಕ ಸೋಲ್ಮೇಲು ನಿಖಿಲ್ ಧನ್ಯವಾದ. ಪಂಚದ್ರಾವಿಡ ಭಾಷೆಡ್ ತುಳುಲ ಒಂಜಿ ಐಕ್ ಮಾನ್ಯತೆ ಬೋಡು ಪನ್ಪಿನ ಅಂಗನ್ ದುಂಬುದಿ ಒಂದು ತುಳು ಭಾಷೆಡ್ ಕೀಳರಿಮೆ ಬೊಡ್ಚಿ ಪನ್ಪಿನ ಪಾತೆರ ಪಂಡರ್ ಕೊಡಿಯಾಲ್ ತೇರ್ದ ಬಗ್ಗೆಲ ಪೊರ್ಲುಡು ಪಾತೆರ್ನ ಇರೆಗ್ ಉಡಲು ದಿಂಜಿನ ಸೊಲ್ಮೆಲು ಸ ಇತ್ತೆ ನಮ್ಮ ಈ ವಿಷಯದ ಬಗ್ಗೆ ರಡ್ಡು ಪಾತೆರ ಪನೊಡೊಂದು ನಮ್ಮ ಮೋಕೆದ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಮೆರಡ ಏನೊಂದಿಲ್ಲೆ ಮೇಡಮ್ ಇತ್ತೆ ಇರನ್ನ ಪಾತೆರ. ಎಗ್ಗೆ ನೂತ್ತ ಮೂಜಿ ಗೇನದ ಪೊಲಬುದ ಪರಪು ಕೊಡಿಯಾಲ್ ತೇರಿಡು ಈತ್ನ ಮೂಟ ಗೇನದ ಪೊಲಬು ಕೊರ್ನ ವೆಂಕಟೇಶ್ ನಾಯಕರೇ ಪಾತೆರ್ನ ಶಿವರಾಮ್ ಪಣಂಬೂರು ಮೇರೆ ಬಾಲಿನಿ ಮೇಡಮ್ ಮೇರೆ ಕೊಡಿಯಾಲ್ ತೇರು ನಮ್ಮ ವೆಂಕಟೇಶ್ ನಾಯಕರು ಪಾತೆರಂದು ಪೋಯ್ಲೆಕ್ಕನೆ ಬಹುಶಃ ನಮಕ್ ಮಾತ ನಮ್ಮ ಕಾರ್ಶೀಟದ ತೇರು ಕಣ್ಣುಗ್ ತೋಜಿ ಲೆಕ್ಕ ತೋಜಿಂದು ದಾಯಿಗ್ ಪಂಡ ಅಲ್ತ ತೇರದ ಪೂರ ಪಿಕ್ಚರ್ ಸಮೇತ ಆಯ್ತಾ ಆದಿನ ಓಕುಳಿತ ಪಿಕ್ಚರ್ ಆವಡ್ ಅಲ್ತ ಗಂಜಿ ಊಟದ ವನಸ ಆವಡ್ ಬಹುಶಃ ನಮಕ್ ಮಾತೆರಗಳ ಗೊಂಜಿ ಗಂಜಿ ವನಸ್ ಉಂಡಿ ಲೆಕ್ಕನೆ ಆಂಡ್ ಕೊಡಿಯಾಲ್ದ ತೇರ್ ಅಂದ್ ಪನ್ನಾಗ ಅವು ಒಂಜಿ ಒಂಜಿ ಕಾರ್ಶೀಟ್ ದಗಲ್ನತ್ತು ಇಡೀ ಒಂಜಿ ಪೂರ ಹಂಪನ ಕಟ್ಟೆದ ಮಾತ ಜೋಕುಲ್ಲ ಆರ್ ಪಣ್ಣಾತ ಆತ ದಿನಸತ ಅಲ್ಲೇ ಆ ಬಯ್ಯದ ಪೊರ್ತುಗ ಅಲ್ಲಿ ಸೇರ್ದಾಂಡ್ ಅಲ್ಲಿ ಬತ್ತದ ಆ ರೋಡ್ ಒಂಜಿ ಕುಲ್ಲುನ ಪೊರ್ಲು ಮಾತ ಕೊಂಡಾವಲು ಬತ್ತದ ಆ ಪಟ್ಟೆ ಸೀರೆ ಪಾಡೊಂದು ಮಲ್ಲ ಬೊಟ್ಟು ದೀದ್ ಮಲ್ಲಿಗೆ ದೀದ್ ಒಂಜಿ ಕುಲ್ಲುನ ಪೊರ್ಲು ತುಪ್ಪುನೇ ಒಂಜಿ ನಮ್ಮ ಕೊಡ್ಲದ ಸಂಸ್ಕೃತಿನ ಒಂಜಿ ಬಿಂಬಿಸಾಪನ ಒಂಜಿ ಪ್ರಸಂಗವು ಆ ಕಾರಣ ಈ ಒಂಜಿ ಪೊಲಬು ದೀದಿನ ಈ ಮಾಧವರಿಗೆ ಏನು ಫಸ್ಟ್ ಒಂಜಿ ಸೊಲ್ಮೆ ಸಂದಪೆ ಆಯ್ತಾ ಒಟ್ಟೊಟ್ಟಿಗೂ ಎಂಕ ತೋಜಿನ ದಾದ ಪಂಡ ನಿಜವಾತ್ಲ ಬಹುಶಃ ಈ ನಮ್ಮ ವೀರ ವೆಂಕಟೇಶ ಅವಡು ನಮ್ಮ ಕಾಶೀಟದ ವೆಂಕಟರಮಣ ಅವಡು ಬಹುಶಃ ಮಲ್ಲ ಕಾರಣಿಕ ಉಂಡು ತೋಜುಂಡು ಕಾಯ ಪಂಡ ಅಂಚಿಡ್ದ ನಮ್ಮ ಮಣ್ಣ ಕುಟ್ಟಾಡ್ದ ಬಪ್ಪನ ಸಾದಿಟ್ಟು ಆ ಕೊಡಿಡ್ದು ಬಂದಗನೆ ಒಂಜಿ ಮಲ್ಲ ಬಾಗಿಲಿಟ್ಟು ನಿಜವಾತಲ್ಲ ಈ ವೆಂಕಟರಮಣ ಮಾತೇರಲ್ಲ ಒಂಜಿ ಹರಸು ಒಂಜಿ ಪೊರ್ಲು ಕೆಲವು ಸರಿ ಕರೆಕ್ಟ್ ಬಾಗಿಲ ಪೂರ ಡೆಪ್ಗೆ ಇಟ್ಕೊಂಡು ದೇವರು ಬರೊಂದಿತ್ತ ಲೆಕ್ಕನೆ ನಮಕ್ ಮಾತೆರಗಲ ದೇವರು ತೋಜುವೆರು ಆ ತೋಜಿನಾಗ ಒಂಜಿ ಕೈ ಮುಗಿತ ಆ ದಿನ ಎಂಕ ತೋಜಿಲೆಕ್ಕ ಆ ದಿನ ಎನ್ನ ಮಾತ ಕೆಲಸ ಎಲ್ಲ ಪೂರ ಎಂಕ ಬಾರಿ ಪೊರ್ಲುಡಾಪನ ಎಂಕ ಆರ ತೂಯಿನ ಕೂಡ್ಲೆ ಏನ್ ಹೇಳಿನ ಇನ್ನೀತ ಎನ್ನ ಮಾತ ಕೆಲಸ ಎಲ್ಲ ಪೊರ್ಲುಡ ಆಂಡೇ ಲೆಕ್ಕ ಆತ ಪೊರ್ಲುದ ಒಂಜಿ ದೇವರನ ಒಂಜಿ ಆ ಹೊಳಪುಲ ಆ ದೀಪದ ಒಂಜಿ ಪ್ರಕಾಶಲ ಆಯ್ತಾ ಒಂಜಿ ಕಾರಣಿಕಲ ಎಂಗ ಗೊತ್ತುಜಿ ನಿಜವಾತ ಒಂಜಿ ಒಂದು ಉಂಡ ಆಶೀರ್ವಾದ ಉಂಡ ಗೊತ್ತುಜಿ ಮಾತ್ರ ಒಂಜಿ ದೇವರು ಲೆತ್ತ ಆಶೀರ್ವಾದ ಕೊರ್ಲೆಕ್ಕ ಒಂಜಿ ಕೊಡಿಯಾಲ್ದ ತೇರ್ದ ಕೊರ್ಲೆ ಬೇತೆ ಆ ಮಂಟಪದ ಸಿಂಗಾರದಾನೆ ಇಡೀ ರೋಡೇ ಒಂಜಿ ಮಂಟಪ ಅಪ್ಪನಂಚಿನ ಒಂಜಿ ಕೊರ್ಲು ಮಾತೆರ್ಲ ಬಹುಶಃ ನಮ್ಮ ಪೊಂಜಾವ್ಲು ತೇರದ ಒಂಜಿ ಜಾತ್ರೆಯನ್ನು ಪೋವಂದೆ ಕುಲ್ಲುಜಿ ಅಲ್ಲ ದಾದಾಂಡ ಕಡೆಗರ ದಾಲ ಇಜ್ಜಿನ ಒಂಜಿ ರಡ್ಡು ಮಣಿಸರಾಂಡ ಒಂಜಿ ತೆತ್ತೊಂದು ಪತ್ತಂಡನೆ ಒಂಜಿ ಸಮಾಧಾನ ಅವ್ ದೇವರನ ಒಂಜಿ ಆಶೀರ್ವಾದ ಇತ್ತಿಲೆಕ್ಕ ಅವನೊಂಜಿ ಪಾಡೊಂಡ್ರಿಗೆ ಒಂಜಿ ಪೊರ್ಲು ಅಂಚಿನ ಈ ಕೊಡಿಯಾಲ್ದ ಅವು ಮಾತ್ರ ಅತ್ತ ಒಂಜಿ ಬಹುಶಃ ಕೊಡಿಯಾಲ್ದ ಆ ಕಾರ್ ಸ್ಟ್ರೀಟ್ದ ಏರೆಗಲ ರುಚಿಯಿಂದ ಪಂಡ ಅಲ್ಲೊಂಜಿ ಆ ಪತ್ರುಡದ ಇರೆ ಮರಚೇವು ಒಂಜಿ ಕಣಿಲೆ ಒಂಜಿ ಬೊಂಬೆ ಪಂಡ ಇಡೀ ತುಳುನಾಡದ ಪಾತ ನಾಡದ ಊರದ ನಮ್ಮ ದಾದ ಐಟಮ್ ಬೋರ್ಡ್ ಪಂಡ ಅವು ಈ ರಥ ಬೀದಿಗೆ ಪೋವಡೆ ಅವು ಮಾತ ಆಯ್ತಾ ಮಾತ ಕ್ರೆಡಿಟ್ ಎಲ್ಲ ನಂಕ್ ಈ ಕೊಡಿಯಾಲ್ದ ನಮ್ಮ ವೆಂಕಟರಮಣನ
ಒಂಜಿ ಕೃಪೆ ಅಂದೆಪ್ಪ ನೋಡು ಮಾತೆರ್ಗ್ಲ ದಾಯ್ ಪಂಡ ಆತ ಸಾಮಾನ ಆತ ಫ್ರೆಶ್ ದ ಸಾಮಾನು ಆತ ಪೊರ್ಲುಡ ಫ್ರೆಶ್ ಕಂತದ್ ಇದೆ ದಾಲ ಕೊಡ್ಚಿ ಬಳ್ಳಿ ಶಾಪ್ ಉಡ್ದು ಒಂಜಿ ಬೆಚ್ಚ ಒಂಜಿ ನಮ್ಮ ಒಂಜಿ ಚಟ್ಟಂಬಡೆ ಬತ್ತ ತಿನ್ಪು ನಾನೇ ಒಂಜಿ ಪೊರ್ಲು ಬೇತೆ ಅಂಚ ಒಂಜಿ ನಿಜವಾದ ತುಳುನಾಡದ ಚಿನಸ್ ಆವಡ್ ತುಳುನಾಡದ ನಂಬಿಕೆ ಆವಡ್ ಆ ತುಳುನಾಡದ ಆಶೀರ್ವಾದ ಆವಡ್ ಅವ್ ನಿಜವಾದ ಕೊಡಿಯಾಲ್ದ ತೇರ್ ಐಕೊಂಜಿ ನೀ ಪೊರ್ಲುದ ಒಂಜಿ ಬಣ್ಣ ಕಟ್ಟಾದ್ ವೆಂಕಟೇಶ್ವರ್ ಅವೇನ ಆಯ್ತಾ ವಿವರಣೆ ಕೊಡ್ತೇರು ಆರೆಗ್ ಬುಕ್ಕ ಈ ಕಾರ್ಯಕ್ರಮ ನಡಪಾಯ್ನ ಮಾತ ಗಣ್ಯರೆಗ್ಲ ಎನ್ನ ಉಡಲ್ ದಿಂಜಿದ ನಮಸ್ಕಾರಗಳು ಸೊಲ್ಮೇಲೆ. ಮೇಡಮ್, ತುಳುನಾಡದ ಮಾತಾ ವಸ್ತುಲು ದಿಕ್ಕುನ ಜಾಗಿನೆ ವೆಂಕಟರಮಣ ದೇವಸ್ಥಾನದ ಪರಿಸರ ಪಂಡೊಂದು ವೆಂಕಟೇಶ ಸರ್ ಕೊಲಬುಕೊರ್ನ ಕೊಡಿಯಾಲ್ ತೇರ್ದ ವರ್ಣನೆನು ಕಣ್ಣಾರೆ ತುಯಿನಂಚಿನ ಅನುಭವನು ಪಡೆದು ಬಾರಿ ಪೊರ್ಲುಡು ವಿವರಣೆ ಮಲ್ತಿನ ಮೇಡಮ್ ಇರೆಗ್ ಉಡಲ್ ದಿಂಚಿನ ಸೊಲ್ಮೆಲ್ಲು. ಇತ್ತೆ ನಮ್ಮ ಗುರ್ಕಾರ್ಮದ ಪಟ್ಟೊಡು ಪುನ ನಮ್ಮ ಮೋಕೆದ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಸರ್ನ ಬಗ್ಗೆ ಸಂಕ್ಷಿಪ್ತ ಪರಿಚಯ ಮಲ್ಪುನ ಎನ್ನ ಕರ್ತವ್ಯ ಆದುಂಡು. ಪ್ರೊಫೆಸರ್ ಅಮೀನ್ ಸರ್ ಮೇರು ನಮ್ಮ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ರಾಜ್ಯಶಾಸ್ತ್ರ ವಿಭಾಗದ ಪ್ರಾಧ್ಯಾಪಕರು, ವಿಭಾಗದ ಅಧ್ಯಕ್ಷರು, ಆತ್ಮಾತ್ರ ತಂದೆ ಕಲಾ ವಿಭಾಗದ ವಿಭಾಗದ ಡೀನ್ಲ ಆದುಲ್ಲೇರು. ಮೇರೇನು ಶಿಸ್ತುದ ಸಿಪಾಯಿ ಪಂಡಲಾಪನೊಲಿ ಮೇರು ಸುಮಾರು 26 ವರ್ಷದಿಂಚ ಉಪನ್ಯಾಸಕ ಸೇವೆ ಸಲ್ಲಿಸಾವೊಂದುಲ್ಲೇರು. ಮೇರು ಆಜಿಜನ ಸಂಶೋಧನಾ ವಿದ್ಯಾರ್ಥಿಗಳಿಗೆ ಮಾರ್ಗದರ್ಶನ ಮಲ್ತೊಂದುಲ್ಲೇರು. ಮೇರ್ನ ಮಸ್ತ್ ಅಂತಾರಾಷ್ಟ್ರೀಯ ಬೊಕ್ಕ ರಾಷ್ಟ್ರೀಯ ಮಟ್ಟಡು ಜರ್ನಲ್ಸ್ ಪ್ರಕಟ ಆತಂದು ಅಂಚೆನೆ ಮಸ್ತ್ ಬುಕ್ಕುಲ್ಲ ಪ್ರಕಟ ಆತಂದು. ಮೇರು ಮಸ್ತ್ ಸಂಸ್ಥೆದ ಸದಸ್ಯರಾದುಲ್ಲೇರು. ಐಟ್ IDSA ನ್ಯೂ ಡೆಲ್ಲಿ ಅಸೋಸಿಯೇಟ್ ಮೆಂಬರ್ ಆದುಲ್ಲೇರು. AES ಇಂಡಿಯಾ ನೆತ್ತ ಸದಸ್ಯರಾದುಲ್ಲೇರು. ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿ ಪೊಲಿಟಿಕಲ್ ಸೈನ್ಸ್ ಟೀಚರ್ಸ್ ಅಸೋಸಿಯೇಷನ್ ದ ಸದಸ್ಯರಾಗಿರು. ಕರ್ನಾಟಕ ಪೊಲಿಟಿಕಲ್ ಸೈನ್ಸ್ ಟೀಚರ್ ಅಸೋಸಿಯೇಷನ್ ದ ಸದಸ್ಯರಾದುಲ್ಲೇರು. ಇಂಡಿಯನ್ ಪೊಲಿಟಿಕಲ್ ಸೈನ್ಸ್ ಅಸೋಸಿಯೇಷನ್ ದ ಸದಸ್ಯರಾದುಲ್ಲೇರು. ಮೇರೆಗ್ ಮಸ್ತ್ ಪ್ರಶಸ್ತಿಲ್ಲ ಬೈದಿರ್ದು. ಅವು G. Monet Nobel, EACEA European Scholarship, Austria Seminar Series Fellowship, RCSS Sri Lanka Fellowship, Visitors Fellow at Leipzig University, Visiting Fellow at Wasberg University, Visiting Fellow Leiden University ಇಂಚ ಮೇರನ ಬಗ್ಗೆ ಕನ್ಪುನಾಂಡ ವಸ್ತು ಉಂಟು ಆಂಡ ಸಮಯದ ಮಿತಿ ಅವರ ಸರ್ ಇತ್ತೆ ಇರನ ಗುರ್ಕಾರ್ಮದ ಪಾತೆರ. ಕೇನುಜ್ಜಿ ಸರ್ ಮ್ಯೂಟ್ ಉಂಡು ತೋಜೋಡು. ಸರ್ ಕೇನುಜಿ ಸರ್ ಮ್ಯೂಟ್ ಆತಂಡೆ ಸರ್. ಮ್ಯೂಟ್ ಆತಂಡಿ. ಹಲೋ, ಏನೊಂದುಂಡೆ? ಹಲೋ, ಕೇಳೋದು? హలో ഞാനത്തെ ദൂരം பார்த்தேன் എന്താ വന്നിട്ട് 1.5 ಮಲ್ಪಲೆ ಸರ್ 1.5 ಮಲ್ಪಲೆ ಸರ್ ಗಡ್ಡಲ ಆನುಂಡು. ಮಾತಾಡಲ ನಮಸ್ಕಾರ. ಓಕೆ, ಹಲೋ ಇಂತ ಕೇಳುന്നുണ്ടോ? ಸರಿ ಸರ್ ಕೇನುಂಡು. ಹಾ, ಒಂಚೂರು ಎಕೋ ಒಂದು ಜಾಗ ಅವು ರಡ್ಡ ಆಟೋಮೆಟಿಕ್ ಆನ್ ಆವೊಂದುಂಡು ಒಂಜಿ ಮಾತ್ರ ಇಪ್ಪಡು ಇದು ಒಂದು ಮಾತ್ರ ಸರಿ ಉಂಟು.
ಕೇನುಂಡು ಸರ್, ಕೇನುಂಡು. ನಮಸ್ಕಾರ. ಸಾರಿ, ಜೋರ್ ಪಾತಿರ್ಲೆ ಸರ್. ಬೇಗ ಮಾತೆಲ್ಲ ಆಫ್ ಮಾಡ್ಕೊಡು. ಇಕ್ಕೋ ಹಾಕೊಂಡು ಸರ್, ಇಕ್ಕೋ ಹಾಕೊಂಡು. ಹಲೋ, ಸರ್ ಈಗ ರಡ್ಡು ರಡ್ಡುಲ ಆನ್ ಉಂಟು ಸರ್. ಹಾ ಹಲೋ, ಕೇನುಂಡತೆ? ಸರಿ ಏನುಂಟು ಸರ್, ಏನುಂಟು. ಓಕೆ, ಸಾರಿ ಫಾರಿ ಈ ಒಂಜಿ ಕೆಲವು ಪ್ರಾಬ್ಲಮ್ ಸಮಸ್ಯೆಗೋಸ್ಕರ. ಬಟ್ ಈತ್ ಬರ್ತು ಬಾರಿ ಶೋಕುಡು ನಮ್ಮ ಸಾರಿ ಈತ್ ಬರ್ತು ಬಾರಿ ಶೋಕುಡು ನಮ್ಮ ವೆಂಕಟೇಶ್ ನಾಯ್ಕರೇ ವೀರ ವೆಂಕಟೇಶ್ವರನ ಬಗ್ಗೆ ಮಾತೇರಿಯರಿ ಬಾರಿ ಇಷ್ಟ ಎಂಕೆ ಕೇಂದು ಅಂಚೆನೆ ಶಿವರಾಮ್ ಪಣಂಬುರ್ಲ ತುಳು ಭಾಷೆದ ಅಗತ್ಯದ ಬಗ್ಗೆ ಬಾರಿ ಎಡ್ಡೆ ಪಾತೆರ ಬಂದಿರು. ವೆಂಕಟೇಶ್ ನಾಯಕ್ ಅಂತ ಬಾರಿ ಶುದ್ಧ ತುಳುಡು ಪಾತಿರಿ. ಆರ್ ಆಕ್ಚುಲಿ ಮಾತೃಭಾಷೆ ಅನ್ನ ತುಳು 10 ಮಂದಿ ಪಂಡ್ರೆಗೆ ಬಾರಿ ಬಂಗ ಆಪಿನ ರೀತಿ ಬಾರಿ ಶೋಕುಡು ಒಂಜಿ ತುಳುಟು ಪಾತಿರಿಯರಿ. ಐತ ಅರ್ಥ ಎಂಕ್ ಯಾನ್ ಅರ್ಥ ಮದ್ದಲ್ಲಕ್ಕ ಅವು ಒಂಜಿ ರೀತಿ ತೂಯರ ಮಣ್ಣ GSP ಸಮುದಾಯ ಬಂದು ನಮ್ಮ ಮುಲ್ಪ ಪಂಪನ ಆ ಸಮುದಾಯದಕ್ಕಲು ಎಂಚ ನಮ್ಮ ತುಳುನಾಡು ಇತ್ತ ಒಂಜಾದು ಬೆಸೆದು ಅಕ್ಲು ಒಟ್ಟಿಗೆ ಜೀವನ ಮಲ್ತೊಂದು ಉಲ್ಲೇರು ಪಂಪಿನಕ್ಕೆ ಒಂಜಿ ಎಡ್ಡೆ ನಿದರ್ಶನ ಬಂದು ತೋಜುಂಡು. ಸೊ ಭಾಷಾಭಿಮಾನ ಅಕ್ಲೆಗ್ ಉಂಡು. ಐತ ಅಟ್ಟಿಗೆ ಬೇತ ಭಾಷೆದ ಮಿತ್ತಲ ಒಂಜಿ ಆಕ್ಚುಲಿ ಒಂಜಿ ಪ್ರೀತಿ ದೀದ್ ಬೇತ ಭಾಷೆನ ಕಲ್ಪನ ಒಂಜಿ ಮಲ್ಲ ಮನೋಭಾವನ ತೋಜದೇರು. ಸೊ ಅಂಚಾದ್ ಎಂಕ ಏನು ವೆಂಕಟೇಶ್ ನಾಯಕರೆಗ್ಲ ಬೊಕ್ಕ ಪೂರಾ GSP ಸಮುದಾಯಗ್ಲ ಎನ್ನ ಪರವಾದ ಒಂಜಿ ಮಲ್ಲ ಒಂಜಿ ಸೋಲ್ಮಲನ್ನು ಅರ್ಪಿಸೋ ಒಂದಿಲ್ಲ. ವೆಂಕಟೇಶ್ ನಾಯಕ್ ಒಂಜಿ ಸಾಧಾರಣ 200 ವರ್ಷ ಪರತದ ಈ ಒಂಜಿ ತೇರದ ಬಗ್ಗೆ ಬಾರಿ ಒಂಜಿ ಶೋಕದ ವಿವರಣೆ ಕೊರಿಯೇರಿ. ಉಂದನ್ನು ತೂವನಗ ಐತ ಸುಭಾಷಿಣಿ ಮೇಡಮ್ ಪಲ್ಲಕ್ಕ ಇನ್ನು ಹೆಚ್ಚಿನ ಅಂಶ ಎಂಕ್ಲ ಒಂಜಿ ರಥೋತ್ಸವನ ಎಂಕ್ಲ ಎದುರು ಆಪಿನ ರೀತಿ ಒಂಜಿ ಬಾರಿ ಶೋಕುಡು ಐತ ಒಂಜಿ ಸಂಪೂರ್ಣವಾದ ಐತ ಒಂಜಿ ವಿವರಣೆ ಕೊರಿಯೇರಿ. ಅಂಚೆನೆ ಐತ ಉಲಾಯ್ಡ್ ಆ 5 ದಿನ ನಡಪನಂಚಿನ ಒಂಜಿ ಪ್ರಕ್ರಿಯೆದ ಬಗ್ಗೆ ಎಲ್ಲ ಒಂಜಿ ಬಾರಿ ಶೋಕುಡು ತೆರಿಪದೇರು. ಈ ಒಂಜಿ ಇನ್ನು ತೇರು ಯಾನ್ ಅರ್ಥ ಮಲ್ತಲ್ಲಕ ಯಾನ್ಲ ಪಂಡ ಕುಡ್ಲಾಡುವಂತ ಸಮಯದಿಂಚೆ ತೂವೊಂದಿಲ್ಲ ಈ ಒಂಜಿ ಒಂದು ಈ ಒಂಜಿ ಈ ಒಂಜಿ ಕೊಡಿಯಾಲ್ ತೇರು ಒಂಜಿ ಲೆಕ್ಕೋಡು GSP ಸಮುದಾಯಗ್ ಏನು ಆ ಒಂಜಿ ಧಾರ್ಮಿಕ ಉತ್ಸವ ಮಾತ್ರ ಅತ್ತು. ಅವು ಒಂಜಿ ರೀತಿ ತೂಯರ ಬಂದಾಗ ಆ ಒಂಜಿ ಉತ್ಸವ ಅಥವಾ ಆ ಒಂಜಿ ಏನು ಒಂಜಿ 5 ದಿನ ನಡಪುಂಡ ಆ ಒಂಜಿ ಪ್ರಕ್ರಿಯೆ ಇಡೀ ಒಂಜಿ GSP ಸಮುದಾಯನ ಒಂಜಿ ಬೆಸವಿನ ಒಂಜಿ ಪ್ರಕ್ರಿಯೆ ಅದನ್ನ ಬಂದು ತೋಜುಂಡು. ದ್ಯಾಪಂಡಾಗ ಯಾನ್ ಅರ್ಥ ಮಲ್ತಲ್ಲ ಕಥೆ ಯಾನ್ ತೂಯಿಲಕ್ಕೋಡು ಈ ಒಂಜಿ ಉತ್ಸವ ಆಪುಂಡು ಬಂದಾಂಡ ಇನ್ನು ಇಡೀ GSP ಸಮುದಾಯ ಅಕ್ಲು ಅವೇ ಊರುಡುಪ್ಪಾಡು ಆ ದಿನ ಒಂಜಿ ಬರ್ಪಿನಂಚಿನ ಒಂಜಿ ಪ್ರೋಗ್ರಾಮ್ ಪಾಡೋನ್ ಬೇರಕ್ಲು ಅಕ್ಲು ದೇಶದ ಬೇತೆ ಭಾಗಡು ಉಪ್ಪಡು ಅಥವಾ ವಿದೇಶಡು ಉಪ್ಪಾಡು ಆ ಒಂಜಿ ದಿನ ಅಕ್ಲು ಇಡೀ ಜನಕ್ಕೊಂಜಿ ಬರ್ಪಿನಂಚಿನ ಒಂದು. ಸೊ ಒಂಜಿ ಲೆಕ್ಕೋಡು ಎಂಕ್ಲು ಅಲ್ಪ ಸುಮಾರು ಉತ್ಸವ ಆಪುಂಡು ಒಂಜ ಎಂಕ್ಲು ಊರ್ದ ಉತ್ಸವ ಆತೆಗೆ ಅರ್ಧಂಬರ್ಧ ಮನಸ್ಸಿನ ಭಾಗವಹಿಸಿದ ಬರ್ಪ ಇಜ್ಜಿ ಬಂದನ ಎಂಕ್ಲು ಇಲ್ಲದ ಕೆಲವು ಉತ್ಸವಗಳನ್ನು ಮಲ್ಪುವ. ಬಟ್ ಈ ಉತ್ಸವ ಇನ್ನು ಎನ್ನಂದಾಜಿ ಯಾರನ್ನ ತೂಯಿಲಕ್ಕೋಡು ಇಡೀ GSP ಸಮುದಾಯಕ್ಕೆ ಒಂಜಿ ಇಲ್ಲದ ಉತ್ಸವಲ ಒಂಜಿ ಊರ್ದ ಉತ್ಸವಲ ಒಂಜಿ ಸಮುದಾಯದ ಉತ್ಸವಲ. ಸೊ ಇಡೀ ಸಮುದಾಯನೇ ಒಂಜಿ ಭಾಗವಹಿಸಿದ ಮಲ್ಪನಂಚಿನ ಒಂಜಿ ಉತ್ಸವ ಒಂದು. ಸೊ ಒಂಜಿ ರೀತಿಡ್ ಇನ್ನು ದೂರದ ಊರುಡು ಬತ್ತದ ಮುಲ್ಪ ನೆಲಸಿನ
ಐತ ಒಂಜಿ ಚರಿತ್ರೆಲ ಪಂಡಿರು ವೆಂಕಟೇಶ್ ನಾಯಕ್. ಸೊ ದೂರದ ಊರುಡು ಬತ್ತದ ಈ ಒಂಜಿ ತುಳುನಾಡು ಇತ್ತದು ಅಕಲ್ನನೆ ಒಂಜಿ ಸಂಪ್ರದಾಯನು ಅಕಲ್ನನೆ ಒಂಜಿ ರೀತಿ ರವಾಜನು ನಡಪ ಒಂದಿಲ್ಲೇರು ಅಂಡ ಒವೇ ರೀತಿಡ್ ಒಂಜಿ ಬೇತೆ ಸಮುದಾಯಕ್ಕೆ ದಕ್ಕೆ ಬಾರದ ರೀತಿಡ್ ಅಕಲ್ನನೆ ಒಂಜಿ ಅನ್ಯನ್ಯತೆ ಆಕ್ಚುಲಿ ನಡಪ ಒಂದಿಲ್ಲೇರು ಬಾರಿ ಆಕ್ಚುಲಿ ದೇವಡೆ ಕೊಂಕಣೀಸ್ ಬಂದಾಗ ಅಥವಾ ಎಂಕ್ಲು ಲೂಸ್ ಅದು ಕೊಂಕಣೀಸ್ ಬಂದು ಅನ್ಪ GSP ನಕ್ಲೆಗೆ ಬಟ್ ಕೊಂಕಣಿ ಬಾತ ನಕ್ಲು ಬೇತೆ ಸಮುದಾಯ ನಕ್ಲು ಉಳ್ಳೇರು ಅಂಡ GSP ನಕ್ಲು ಇನ್ನ ಈ ಒಂಜಿ ನೆಲಕ್ಕೆ ಈ ಒಂಜಿ ನಾಡಿಗೆ ಅಕಲ್ನನೆ ರೀತಿಡ್ ಮಹಾಮಲ್ಲ ಕೊಡುಗೆನು ಕೊಡ್ತೇರು ಅವು ಅಕಲ್ನ ಭಾಷೆದ ಮುಖಾಂತರ ಆದುಪಡು ಇಜ್ಜು ಬಂದ ನಕಲ್ನ ಉನಸ್ತ ಮುಖಾಂತರ ಆದುಪಡು ಅತನ ಜಿಲ್ಲೆಡ ನಡಪುನಂಚಿನ ಒಂಜಿ ಉದ್ಯಮ ಆದುಪಡು ಅತನ ಒಂಜಿ ಬ್ಯಾಂಕಿಂಗ್ ಅತನ ಇಂಚಿನ ಒಂಜಿ ಒಂದೇಕ್ ಅಕಲ್ನನೆ ಆಯ್ನ ಒಂಜಿ ಬಾರಿ ಒಂಜಿ ಮಲ್ಲ ಕೊಡುಗೆ ಉಂಟು ಈ ನಾಡಿಗೆ. ಸೊ ಈ ಒಂಜಿ ಸಮುದಾಯ ಅಕಲ್ನನೆ ಕೆಲವು ಭಿನ್ನವಾದ ಒಂಜಿ ಕೆಲವು ಸಂಪ್ರದಾಯಗಳನ್ನು ದೀವೊಂದುಲ್ಲೇರು ಬಟ್ ಬಾರಿ ಉತ್ಸವಡು ಬಾರಿ ಒಂಜಿ ಒಂದೇಟು ಮನಪೂರ್ವಕವಾದ ಪೂರಾ ಜನ ಐತೆ ಆಕ್ಚುಲಿ ಭಾಗವಹಿಸೋದಿಲ್ಲ ಅಂಚಾದ ಈ ಒಂಜಿ ಕೊಡಿಯಾಲ್ದ ತೇರು ಒಂಜಿ ಪೂರಾ ವಯಸ್ಸದಕ್ಲ ಉಪ್ಪೇರು ಯಾನು ಆಕ್ಚುಲಿ ಅಂಚಿ ಇಂಚಿ ಪೋಂದುಪ್ಪೆ ಮಕ್ಕಳ ಕೆಲವು ಉತ್ಸವ ಒಂದುಪ್ಪನಗತ್ತೆ ಒಂದು ಆ ಟೈಮ್ ಎಂತ ತೋಜಿದ್ ಬರ್ಪಿನ ತೋಜಿ ಮಂಡ ಸಾಧಾರಣ ಹೆಚ್ಚು ಕಡಿಮೆ 4 ತಲೆಮಾರ್ಲ ಆಕ್ಚುಲಿ ಭಾಗವಹಿಸಿದ ಅವು ಪುಲ್ಯ ಆದುಪ್ಪು ಪುಲ್ಲಿನ ಜೋಕುಲಾದುಪ್ಪು ಅಮ್ಮೇರು ಅಜ್ಜೇರು ಪೂರಾ ಜನ ಬತ್ತದ ಭಾಗವಹಿಸ್ಯಾರ ಪೂರಾ ವಯಸ್ಸದಕ್ಲ ಭಾಗವಹಿಸಿನ ಅಂಚೆನೆ ಬೇತೆ ಬೇತೆ ಊರುಡ್ದು ಬತ್ತದ ಪೂರಾ ಜನ ಭಾಗವಹಿಸಿನ ಒಂಚಿನ ಒಂಜಿ ಉತ್ಸವ ಒಂದು. ಸೊ ಒಂಜಿ ರೀತಿ ತುವೇರ ಬಂದಾಗ ಒಂದು ಆಕ್ಚುಲಿ ಅಕಲ್ನ GSP ದಕ್ಕಲ್ನ ಒವೇ ಒಂಜಿ ತೋರಿಕೆಗೆ ತೋಜ ಒಂದೆ ಒಂಜಿ ಗೌದಿ ಗಜ್ಜಲ ಇದ್ದ ಅಂಜೆ ಒರಿಜಿನ್ ಅಕ್ಲಿಗೆ ಒವೇ ರೀತಿ ತೊಂದರೆ ಆವಂದೆ ಅಕಲ್ನನೆ ಒಂಜಿ ಉತ್ಸವವನ್ನು ಅಕಲ್ ಬಾರಿ ಗ್ರ್ಯಾಂಡ್ ಅದು ಮಲ್ಪ ನಂಚಿನ ಒಂಜಿ ಒಂದು ಯಾರ ಬಂದಾಗ ಅವು ಅತ್ತಂದೆ ಈ ಒಂಜಿ ಉತ್ಸವ ಏನೋ ಈ ಬೋಯ್ಸರ್ತೆ ಅಕಲ ಪೂರಾ ಉತ್ಸವವನ್ನು ಒಂಜಿ ಟಿವಿ ತಗೊಂಡಿತ್ತೆ ಅಕಲ್ ಒಡೆ ಮುಟ್ಟ ಬಂದಾಗ ಅಕಲ್ ಫುಲ್ ಅಕಲನ ಅಕಲ್ ಅರ್ಪಿಸೋಂಬೇರು ಪೂರಾ ಜನ ಅವು ಎಲ್ಲೇ ಜೋಕಲಾದ ಪಡು ಮಲ್ಲ ಜೋಕಲಾದ ಅಕಲ್ ಪುರಾ ಈ ಒಂಜಿ ಉತ್ಸವದ ಪ್ರಕ್ರಿಯೆಗೆ ಒಂಜಿ ಆಕ್ಚುಲಿ ಅಕಲ್ ಭಾಗವಹಿಸಿದ ಅಕಲೇ ಅರ್ಪಿಸೋದಿತ್ತೆ ಅವು ಅತ್ತಂದೆ ಪೊಯ್ಸರ್ತಿ ಅಂತ ಕೊಡು ಈವನ್ ಒಂಜಿ ದೇವರ ಪಾಡ್ದಿನ ಒಂಜಿ ಮಾಲೆಲ್ಲ ಆಪ್ಷನ್ ಮಲ್ಪನಗ 1 ಲಕ್ಷ ಮುಟ್ಟ ಆಕ್ಚುಲಿ ದೆತೊಂಬೇರು ದೇ ಬಂದಾಗ ಅಕಲ್ನ ಲೆಕ್ಕೊಡು ಹೆಚ್ಚಿನ ಅಂಶ ಒಂದು ದೇವರು ಕೊಡ್ತಿನ ಒಂಜಿ ಕಾಸು. ಸೊ ದೇವರನ್ನ ಸೇವೆಗೆ ಪೋಂಡು ಬಂದ ದಾಳ ತಪ್ಪಿಜ್ಜಿ ಬಂದು ಎನ್ನು ನಂಚಿನ ಒಂದು ಸಮುದಾಯ ಒಂದು. ಸೊ ಸಂಪೂರ್ಣ ಒಂಜಿ ಸಮರ್ಪಣಾ ಭಾವನಡು ಈ ಒಂಜಿ ಪೂಜೆ ಈ ಒಂಜಿ ಉತ್ಸವನ ಅಕಲ್ ನಡಪ ಹೊಂದಿಲ್ಲೇರು ನಿಜವಾದ ಒಂದು ಬಾರಿ ಒಂಜಿ ಒಂದು ಅವತ್ತಾಂದ ಎಂಕ್ ಎನ್ನನೆ ಕೊಂಕಣಿ ದೋಸ್ತಿನ ಅಕಲ್ ಪಣ್ಲಕ್ಕೊಡು ಅಕಲ್ ಹೆಚ್ಚಿನ ಅಕಲ್ ಪ್ರತಿ ವರ್ಷಲ ಒಂಜಿ 500 kg ದಾತು ಒಂಜಿ ಪೆಲಕಾಯ್ದ ಈರನ ಇಜ್ಜಿ ಬಂದನ ಸಕ್ಕರೆನ ಒಂದೆಲ್ಲ ಕೊರ್ಪಿನ. ಸೊ ಈ ಒಂಜಿ ಇನ್ನ ತೇರುಡು ಇನ್ನ ಪೂರಾ ಜನಕ್ಕಲ ಅಕ್ಲಾಗ ಒಂಜಿ ಪರಿಚಯ ಅಕಲ ಪರಿಚಯದ ಅಕಲೆಲ್ಲ ಮೀಟ್ ಮಲ್ಪುನಂಚಿನ ಒಂಜಿ ಸಂದರ್ಭ ಅಕಲ ದೂರದ ಒಂಜಿ ಸಂಬಂಧದ ಅಕಲೆಲ್ಲ ಮೀಟ್ ಮಲ್ಪುನಂಚಿನ. ಸೊ ಒಂಜಿ ರೀತಿ ಒಂಜಿ ಮಲ್ಲ ಒಂಜಿ ರೀತಿಡ್ ಇಡೀ ಸಮುದಾಯ ಭಾಗವಹಿಸಿದ ಬಾರಿ ಅನ್ಯೋನ್ಯತೆ ಒಂಜಿ ಮಲ್ಪುನಂಚಿನದು ಒಂಜಿ ರೀತಿ ಬೇರೆ ಒಂದು ಸಮಾಜದ ಅನ್ಯೋನ್ಯತೆ ಎಲ್ಲ ಅವ್ರು ಆಕ್ಚುಲಿ ತೋಜ ಒಂಜಿ ರೀತಿ ಆಕ್ಚುಲಿ ಒಂದು ಸಮಾಜದ ಒಂದು ಭಕ್ತಿ ಶ್ರದ್ಧೆ ಎಲ್ಲ ತೋಜ ಒಂದು. ಸೊ ಈ ಒಂಜಿ ಬಾರಿ ಗೌಜಿಡು ಬಾರಿ ಪೊರ್ಲುಡು ಅಂಡ ಬಾರಿ ಶೋಕುಡು ಒಂಜಿ ಎರೆಗ್ಲ ತೊಂದರೆ ಇಜ್ಜಾದ ಲೆಕ್ಕಲ ನಡಪವನ ಮಕ್ಕ ಐತನೇ ಒಂಜಿ ಪ್ರಕ್ರಿಯೆ ಇತ್ತದು ಒಂಜಿ ನಡಪವನ ಅಂಚಿನ ಒಂಜಿ ವಿಶಿಷ್ಟವಾದ ಒಂಜಿ ಇನ ತೇರು ಒಂದು. ಸೊ ಈ ತೇರ್ದ ಬಗ್ಗೆ ಉಲಾಯಿಡ ನಡಪು ನಂಚಿನ ಎತ್ತೋ ಎಲ್ಲೆಲ್ಲ ವಿಷಯದ ಬಗ್ಗೆ ಬಾರಿ ಶೋಕು ವೆಂಕಟೇಶ್ ನಾಯಕರು ಬಂತೀರ ಆರು ಪಂಡ್ಯರು ತುಳು ಆರು ಪಾತೆರು ಜೇರು ಬಂದು ಬಟ್ ತೂರ ಬಂಡ ಎನ್ನಡದಲ್ಲ ಎಡ್ಡ ತುಳು ಆರ ಪಾತ್ರದಿಲ್ಲ. ಸೊ ನಿಜವಾದ ಒಂಜಿ ಬಾರಿ ಶೋಕುಡು ಒಂದೇತ ಒಂಜಿ ಎಂಕ್ಲೆಗೆ ಒಂಜಿ ಪರಿಚಯ ಮಲ್ತು ಕೊಡ್ತೇರು ಒಂದೇತ ಪರವಾದ ಎನ್ನ ಪರವಾದ್ಲ ಅಂಚೆನೆ ಒಂಜಿ ವಿಶ್ವವಿದ್ಯಾನಿಲಯದ ಪರವಾದ್ಲ ಇಂಕ ನಿಜವಾದ ಅರಿಗೆ ಒಂಜಿ ಅಭಿನಂದನೆ ಪರಡು ಬಂದು ತೋಜುಂಡು ಬಾರಿ ಶೋಕದ ಒಂಜಿ ಪ್ರೆಸೆಂಟೇಶನ್ ಒಂದು ಬಾರಿ ನಿಜವಾದ ಅಡ್ಡೆ ಬಂಡಾಗ ಈ ಒಂಜಿ ತೇರು ಬಣ್ಣಗ ಪೂರಾ ಜನ ಒಂಜಿ ಕೈ ಜೋಡಿಸೋದು ಒಂಜಿ ಮಾನವ ಸರಪಳಿದ ಲೆಕ್ಕ ಮಲ್ತದ ಒಂಜಿ ರೀತಿ ಆಕ್ಚುಲಿ ತೇರನ್ನು ಒಯ್ತದೆ ಆಕ್ಚುಲಿ ಅಕ್ಲು ಸಂಭ್ರಮಿಸನ ಈ ಕೈ ಸೇರ್ಸವನಾಗ ಎಲ್ಲ ಒಂಜೇ ರೀತಿ ಅಕ್ಲು ಪೂರಾ ಎಂಕ್ಲು ಒಂಜೇ ಪಂಪಿನ ರೀತಿ ಒಂಜಿ ಪುನಂಚಿನ ಒಂಜಿ ಭಾವನೆ ಅವೇ ರೀತಿ ದೇವರ ಮಿತ್ತಿಡು ಉಳ್ಳೇರು ದೇವರನ್ನ ತಿರ್ತಿಡು ಉಪ್ಪುನಕ್ಲು ಎಂಕ್ಲು ಪೂರಾ ಒಂಜಿ ದೇವರನ್ನ ತಿರ್ತದಕ್ಲು ಪಂಪಿನೆಲ್ಲ ಒಂಜಿ ಭಾವನೆ ಒಂಜಿ ರೀತಿ ತೇರಮಣ್ಣ ಅವತ್ತಾದೆ ಇನ್ನು ಈ ಒಂಜಿ ದೈಹಿಕ ಶ್ರಮದ ಮುಖಾಂತರ ಒಂಜಿ ತೇರನ್ನು ಒಯ್ತದು ಒಂಜಿ ರೀತಿ ಮನಸ್ಸದೆಲ್ಲ ಒಂಜಿ ಬಾರನ್ನು ಕಮ್ಮಿ ಮಲ್ಪುನ ಅಂಚಿನ ಪ್ರಕ್ರಿಯೆ ಅಂಚಾದ ಈ ಒಂಜಿ ತೇರು ಆ ಒಂಜಿ ಖಾಲಿ ಒಂಜಿ ವರ್ಷ ನಡಪುನ ಒಂಜಿ ಕಾಟಾಚಾರದ ಒಂಜಿ ಉತ್ಸವಲಾಗ್ತದೆ ಐಟ್ ಒಂಜಿ ಇಡೀ ಸಮುದಾಯದ ಒಂಜಿ ಸಮರ್ಪಣಾ ಭಾವನೆ ಒಂಜಿ ನಮೂನದ ಉತ್ಸಾಹ ಒಂಜಿ ನಮೂನದ ಪ್ರೀತಿ ಒಂಜಿ ಇಡೀ ಸಮುದಾಯನ ಪತ್ತೊಂದು ಬರ್ಪಿನ ಮತ್ತೆ ಇಡೀ ಸಮುದಾಯದ ಒಂಜಿ ಅನನ್ಯತೆಯನ್ನು ಒಂಜಿ ಬಿಂಬಿಸವನ ಒಂಜಿ ಪ್ರಕ್ರಿಯೆ ಆತನ ಬಂದು ಯಾನೇನೊಂದೆ. ಸೊ ಉಂದತ್ತ ಬಗ್ಗೆ ಈ ಎಲೆ ಆದ ಪೂರಾ ಒಂಜಿ ಆಯ್ತ ವಿಷಯನು ಬಾರಿ ಶೋಕುಡು
ವೆಂಕಟೇಶ್ ನಾಯ್ಕ ತೆರೆಪದ್ದೇರು. ಸೊ ಒಂದು ಈ ಇಂಚಿನ ಒಂಜಿ ಎಂಕ್ ಪಾತ್ರ ಕೇಂದ್ರಕ್ಕೆ ಒಂಜಿ ಅವಕಾಶ ಮಲ್ತಿನ ತುಳು ಪೀಠಗೆ ನಿಜವಾದ ಮಾಧವರೆಗ್ಲ ಅರ್ನ ಸೌದಿಲ್ಲ ಒಂಜಿ ನಿಜವಾದ ಎಂಕ್ ಒಂಜಿ ಧನ್ಯವಾದ ಸಮರ್ಪ ಹೊಡಿಸು ಒಂದು ತೋಜ ಉಂಟು. ಅಂಚೆನೆ ಶಿವರಾಮ್ ಪಣಂಬೂರ್ಲ ಇನ್ನು ತುಳು ಭಾಷೆ ನಿಜವಾದ ಒಂಜಿ ಬಂಗಡುಂಡು ದಾಯಗ್ ಇಂಚ ಒಂದುಂಡು ಪಂಪಿನತ ಬಗ್ಗೆ ಎಲ್ಲ ಒಂಜಿ ಆಕ್ಚುಲಿ ಕೆಲವು ವಿಷಯ ಲೆಕ್ಕ ಎಂಚ ಈ ಒಂಜಿ ಭಾಷೆ ಒಂಜಿ ನಮ್ಮ ಈ ಕನ್ನಡದ ಒಟ್ಟಿಗೆ ನಿಜವಾದ ನಂಗೆ ಕನ್ನಡದಕ್ಕೆ ಒಂಜಿ ಬೋಡಾಯಿನ ಪ್ರೋತ್ಸಾಹ ಕೊರ್ತೊಡಿತ್ತೇನೆ. ಬಟ್ ಎಲ್ಲ ಒಂಜಿ ಕಡೆ ನಾವು ಒಂದಿಜ್ಜಿ ಒಂಜಿ ರೀತಿ ವರ್ಣ ಕೆಲವು ಭಾಷೆಯಲ್ಲಿ ಆಕ್ಚುಲಿ ಅಕ್ಲನೇ ಒಂಜಿ ಆಧಿಪತ್ಯ ಉಪ್ಪೋಡು ಪಂಪಿನ ರೀತಿಯಲ್ಲಿ ಒಂಜಿ ಎಲ್ಲೆಲ್ಲ ಭಾಷೆಯಲ್ಲಿ ಒಂಜಿ ಏನು ದಮನ ಮಲ್ಪೇರ ಪಂಪಿನ ಒಂಜಿ ರೀತಿಯ ಒಂಜಿ ಏನು ಭಾವನೆ ಬರೊಂದುಂಡು ಎಂಕ್ಲೆಗ್ ಆಂಡ ಪಣಂಬೂರು ಅವರು ಶಿವರಾಮ್ ಪಣಂಬೂರು ಪಂಡೇರು ಆಕ್ಚುಲಿ ಒಂಜಿ ರೀತಿ ತೂವೇರ ಬಂದಾಗ ಒಂಜಿ ಸಾಮರಸ್ಯ ಉಪ್ಪೋಡು ಬಂದು ಅವು ನಿಜವಾದ ಆಕ್ಚುಲಿ ಬೋಡಿತ್ತಿನ ಅಂಚಿನ. ಸೊ ಎಲ್ಲೆಲ್ಲ ಭಾಷೆಲು ಮಲ್ಲ ಭಾಷೆಲು ಪೂರ ಒಟ್ಟು ಸೇರಿದೆ ಯಾಕಂದ್ರೆ ಪ್ರತಿ ಒಂಜಿ ಆ ಭಾಷೆ ಪಾತ್ರ ನಕ್ಲೆಗೆ ಅವು ಅಕ್ಲ ಭಾಷೆದ ಮಿತ್ತು ಒಂಜಿ ಉಪ್ಪುನ ಅಭಿಮಾನ ಉಪ್ಪುಂಡು ಅವು ಎಲ್ಲೇ ಭಾಷೆ ಬಂದ ಅಕ್ಲ ಏರ್ಲ ಎನ್ನೊಂಬುಜೇರು ಸಮುದಾಯನ ತೂವೇರ ಬಂಡ ಎಲ್ಲೇ ಸಮುದಾಯ ಪಾತ್ರರಾಗಿ ಅವು ಅನ್ನ ಒಂಜಿ ಅಕ್ಲ ಆ ಸಮುದಾಯ ಆ ಭಾಷೆನ ಪಾತ್ರಡ ಆ ಪೂರ ಭಾಷೆ ಆ ಸಮುದಾಯದ ಅಕ್ಲೆಗೆ ಅಕ್ಲ ಭಾಷೆನೇ ಮಲ್ಲ ಅಕ್ಲ ಒಂಜಿ ಭಾಷೆದ ಮಿತ್ತು ಒಂಜಿ ಅಭಿಮಾನ ಉಪ್ಪುನ ಸ್ವಾಭಾವಿಕ ಅಂಚಾದ ಈ ಪೂರ ಭಾಷೆ ಎಲ್ಲ ಒಂಜಿ ರೀತಿಯ ಒಟ್ಟಿಗೆ ಸಾಗೋಡು ಪಂಪಿನ ಒಂಜಿ ಇನ್ನ ಮೆಸೇಜ್ ಎಲ್ಲ ಬೇರೆ ಇನ್ನು ಶಿವರಾಮ್ ಪಣಂಬೂರು ಕೊರಿಯರ್ ಇನ್ನು ಬಟ್ ಐಕ್ ಮುಖ್ಯ ಆರ್ಲ್ ಪಣ್ಲಕ್ಕ ಒಂಜಿ ರೀತಿಯ ಸರ್ಕಾರದ ಮಾನ್ಯತೆ ತಿಕ್ಕೊಂಡು ಬಂದ ಆ ಭಾಷೆ ಕುಣಂತೆ ಬುಲೆ ಅವರ ಸಾಧ್ಯ ಉಂಡು ಬಂದು ತೋಜಂಡು. ಸೊ ಆ ನಿಟ್ಟಿಡು ಬಹಳಷ್ಟು ಕೆಲಸ ಮಲ್ತೊಂದಿಲ್ಲೇರು ಸುಮಾರು ಜನ ಮಲ್ತೊಂದಿಲ್ಲೇರು ಐಕ್ ಅಂಚಿನ ಒಂಜಿ ಕೆಲಸಗಳಿಗೆ ಪೂರ ಇಡೀ ತುಳುನಾಡದ ಒಂಜಿ ಜನಪುಲ್ನ ಒಂಜಿ ಬೆಂಬಲ ಉಂಡು. ಬಟ್ ಇನಿ ಹತ್ತಾಂಡಲ್ಲಿ ಎಲ್ಲ ಐಕೊಂಜಿ ಸರ್ಕಾರದ ಮಾನ್ಯತೆ ತಿಕ್ಕಿದು ನಮ್ಮ ಭಾಷೆ ಕುಡಲಾತ್ ಮಿತ್ತಿಗೆ ಹೋಡು ಪಂಡದು ಎಂಕಲ್ ಪೂರ ಆಕ್ಚುಲಿ ಬಯಸೊಂದಿಲ್ಲ. ಈ ಒಂಜಿ ಬಾರಿ ಶೋಕದ ಒಂಜಿ ಪ್ರೋಗ್ರಾಮ್ ಮಲ್ತಿನ ಒಂಜಿ ಕಾರ್ಯಕ್ರಮ ಮಲ್ತಿನ ತುಳುಪೀಠದಕ್ಲೆಗೆ ಯಾನ್ ನಿಜವಾದ ಒಂಜಿ ಅಭಿನಂದನೆ ಸಲ್ಲಿಸ ಹೊಂದಿಲ್ಲ. ಅಂಚೆನೆ ಒಂಜಿ ರಡ್ಡನ್ನ ಪಾತ್ರರಿಗೆ ಕೊರ್ನೈಕ್ ಅವಕಾಶ ಕೊರ್ನೈಕ್ಲ ಯಾನ್ ಅಕ್ಲೆಗೆ ಧನ್ಯವಾದ ತೆರಪ ಹೊಂದಿಲ್ಲ. ಈ ಒಂದೇ ತೊಟ್ಟಿಗೆ ಎನ್ನ ಪಾತ್ರನು ಮುಗಿಪ ಹೊಂದಿಲ್ಲ. ಧನ್ಯವಾದ. ಬಾರಿ ಪೊರ್ಲುಡು ವೆಂಕಟೇಶ್ ನಾಯ್ಕ್ ಮೇರು ಕೊಡಿಯಾಲ್ ತೇರ್ದ ಬಗ್ಗೆ ವೆಂಕಟರಮಣ ದೇವರ್ನ ವೀರ ವೆಂಕಟೇಶ್ ದೇವರ್ನ ಬಗ್ಗೆ ಪೊರ್ಲುಡು ಕೊಲಬು ಕೊರ್ನೆನು ಪುಗರೊಂದು ಕೊಡಿಯಾಲ್ ತೇರು GSB ಸಮುದಾಯಗೂ ಒಂಜಿ ಧಾರ್ಮಿಕ ಉತ್ಸವ ಮಾತ್ರ ಅತ್ತಂದೆ ಮಾತೆರೆನ್ಲ ಒಂಜಿ ಮಲ್ಪುನ ಉಚ್ಚಯ ಆದುಂಡು ಪಂಡದು ಆತೆ ಅತ್ತಂದೆ ತುಳು ಭಾಷೆದ ಅಭಿಮಾನದ ಬಗ್ಗೆಲ ಪೊರ್ಲುಡು ಪಾತೆರ್ನ ಇರೆಗ್ ಉಡಲದಿಂಜಿನ ಸೊಲ್ಮೆಲು ಸರ್ ಇತ್ತೆ ನಾನೊಂಜಿ ವೈಯಕ್ತಿಕವಾದ ಪಂಪಿಂದಾದ ಪಂಡ ನಮ್ಮ ವೆಂಕಟೇಶ್ ಸರ್ ವೆಂಕಟರಮಣ ಬೊಕ್ಕ ವೀರ ವೆಂಕಟೇಶ ದೇವಸ್ಥಾನದ ಪರಿಸರಡು ಪುಟ್ಟಿಗೆಡ್ದ ಅವರ ಅರೆಗ್ ವೆಂಕಟೇಶ್ ಪಂಡದು ಉದರದಿ ಇದು ಪೆருந்து ಎನ್ನ ಒಂಜಿ ಆಲೋಚನೆ ಇತ್ತೆ ಇನಿತ ವೆಬಿನಾರ್ ಕೊಡಿಯಾಲ್ ತೇರು ಏನ ಪೊಲಗುದ ನೂತ ಮೋಜನೆ ಹೆಗ್ಗೆದ ಕಾರ್ಯಕ್ರಮದ ಮುಗಿತಲಗು ಬೈದ ಅಂಚಾದ್ ಇನಿತ ಗುರ್ಕಾರ್ ಮೇಲ್ ವೈಸಾಯ್ ನಂಚಿನ ಪ್ರೊಫೆಸರ್ ಜಯರಾಜ್ ಅಮೀನ್ ಸರ್ ಏನದ ಪೊಲಬು ಕೊರ್ನ ಪ್ರೊಫೆಸರ್ ವೆಂಕಟೇಶ್ ನಾಯ್ಕ್ ಸರ್ ಮಲ್ಲ ಬಿನ್ನೆರಾಯನ ಶ್ರೀ ಶಿವರಾಮ್ ಸರ್ ಬೊಕ್ಕ ಮಾನಾದಿಗರ ಬಿನ್ನೆರಾಯನ ಶ್ರೀ ಜಯಂತ ಶೆಟ್ಟಿ ಕೆ ಸರ್ ನಿಕ್ಲೆಗ್ ಮಾತ ನಮ್ಮ ತುಳು ಅಧ್ಯಯನ ವಿಭಾಗ ಕಾಲೇಜ್ ಬೊಕ್ಕ ಮಾತಾ ಸಂಸ್ಥಲಿನ ಪರವಾದ ಉಡಲದಿಂಚಿನ ಸೊಲ್ಮೆಲ್ ಅಂಚೆನೆ ನಮ್ಮ ಪ್ರಾಂಶುಪಾಲರಿಗೂ ತುಳು ಅಧ್ಯಯನ ವಿಭಾಗದ ಸಂಯೋಜಕರಿಗೂ ಕಾರ್ಯಕ್ರಮ ಸಂಯೋಜಕರಿಗೂ ಎನ್ನ ಮೋಕೆದ ಉಪನ್ಯಾಸಕರಿಗೂ ಊರು ಪರವೂರ್ದು ಕಾರ್ಯಕ್ರಮಗೂ ಸೇರಿದಿನ ಭಿನ್ನರೆಗೂ ಎನ್ನ ಮೋಕೆದ ಸುರುತ ವರ್ಷದ ಬೊಕ್ಕ 2ನೇ ವರ್ಷದ ವಿದ್ಯಾರ್ಥಿಗಳಿಗೆ ಉಡಲದಿಂಚಿನ ಸೊಲ್ಮೆನ ಸಂದ ಒಂದು ಇನಿತ ಕಾರ್ಯಕ್ರಮಕ್ಕೂ ನಿರೂಪಣೆ ಮಲ್ತರೆ ಎಂಕ್ ಅವಕಾಶ ಕೊರ್ನೆಕ್ ಸೊಲ್ಮೆ ಸಂದ ಒಂದು ಇನಿತ ಈ ವೆಬಿನಾರ್ ಕಾರ್ಯಕ್ರಮಕ್ಕೂ ಮುಗಿತಲದ ಚುಕ್ಕೆದೀಪೆ ಜೈ ತುಳುನಾಡು. ನಿರೂಪಣೆ ಮಲ್ತಿನ ಬಾಲಿನ ಮೇಡಮ್ ಇರೆಗ್ ಸೊಲ್ಮೆಲ್ ಒಂಚ ಆತ ಕೊಂಡಿಗೆ ಸೇದಿನಂಚಿನ ಮಾತಾಡ್ತಿಗ್ಲ ಸೊಲ್ಮೆಲ್